హాయ్ గైస్, ఎడమ జన ఐడడం లేదు. 8 జన
ಆ అనసూయ అక్క హాయ్ అన్న అక్క. హాయ్ అనసూయ అక్క ಎಂಚಲರ್ ಲೈವ್ ಸ್ವಾಗತ ವನಸ ಅಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊರಿಯ ಓಕೆ ಓಕೆ ಲೈಕ್ ಬತ್ತುಂಡು ಇನಿ ಒಗಟುಕೆ ಏನ್ ಗನೆ ಎಂದ್ ಕ್ಲಿಯರ್ಲ ಇತ್ತು ಜರತೆ ಅಂಚ ಎರಡು ಜನಲ್ಲರಿತ್ತೆ అనసూయ అక్క ಒಗಟು ಗೊತ್ತುಂಡೆ ವನಸ ಆತಿಜಿ ಕಜಿಪ್ಪು ಬೆಂಡೆಕಾಯಿ ಪುಳಿ ಮುಂಚಿ ಓಕೆ ಓಕೆ ನವನಸ ಅಂಡೆ ಎಂಕ್ ಕಜಿಪ್ ಮೀನು ಎಂಕ್ ಕಜಿಪ್ಪು ಮೀನು ಅಕ್ಕ ಬಾಬಾ ಉಲ್ಲೇರಿ ಉಲ ಇಲ್ಲೇರು ಉಲಾಯ್ ಉಲ್ಲೇರು ಇರ್ನ ಜೋಕುಲ್ ದಾನ್ವೇರು ಅಂಗಿ ತೆಗೆದು ಬಾವಿಗೆ ಹಾರಿದೆನು ನಾನು ಯಾರು. ಅಂಗಿ ತೆಗೆದು ಬಾವಿಗೆ ಹಾರುವೆನು ನಾನು ಯಾರು ಪಂಡ ಬಾರದ ಪರಂದತೆ. ಅಂಗಿ ತೆಗೆದು ಬಾವಿಗೆ ಹಾರಿದೆನು ನಾನು ಯಾರು ಬಾರದ ಪರಂದತೆವು ಸರಿಯತ್ತೆ. ಜೋಕುಲ್ ಸೂಪರ್ ಪನೊಂದುಲ್ಲೆರ್ ಓಕೆ ಓಕೆ. ಅಂಗಿ ತೆಗೆದು ಬಾವಿಗೆ ಹಾರಿದೆನು ಬಾಳೆಹಣ್ಣು. ಸರಿ ಅಣ್ಣ ಮಗಳು ಪಂಡಿನಿ ಅಣ್ಣ ಅಂದೆ ಮಗಳು ಪಂಡಿನಿ ಓಕೆ ಓಕೆ. ಯಾರಂಜಿಕೇನು ಬೇ ಆನ್ಸರ್ ಗೊತ್ತಿದ್ರೆ ಪನ್ಲೆ ಅವಿ. ನಾನು ದುಂಡಾಗಿರುವೆ ಕೈಕಾಲುಗಳಿಲ್ಲ ಬಾಯಿ ಇದೆ ಸುಟ್ಟರೆ ಬದುಕುವೆ ಬಡಿದರೆ ಸಾಯುವೆ ನಾನು ಯಾರು. ನಾನು ದುಂಡಾಗಿರುವೆ ಕೈಕಾಲುಗಳಿಲ್ಲ ಬಾಯಿ ಇದೆ ಸುಟ್ಟರೆ ಬದುಕುವೆ ಬಡಿದರೆ ಸಾಯುವೆ ನಾನು ಯಾರು.
ಅಶೋಕಣ್ಣ ಬರ್ತೀರ? ಹಾಯ್ ಅಣ್ಣ ಅಕ್ಕ. ಹಾಯ್ ಅಶೋಕಣ್ಣ ಎಂಚಲ್ಲ ಲೈವ್ ಸ್ವಾಗತ. ಅಶೋಕಣ್ಣ ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ ಜರಡಂಜಿ ಲೈಕ್ ಕೊರ್ಲೆ. ಅಶೋಕಣ್ಣ ಆನ್ಸರ್ ಗೊತ್ತಿತ್ತು ಪನ್ಲೇವಿ. ನಾನು ದುಂಡಾಗಿರುವೆ, ಕೈಕಾಲುಗಳಿಲ್ಲ, ಬಾಯಿ ಇದೆ, ಸುಟ್ಟರೆ ಬದುಕುವೆ, ಬಡಿದರೆ ಸಾಯುವೆ, ನಾನು ಯಾರು? ಆನ್ಸರ್ ಯಾರೇ ಗೊತ್ತುಂಡು? ಎರಡೆಲ್ಲ ಗೊತ್ತಿತ್ತಂದ ಕಮೆಂಟ್ ಮಲ್ಪ್ಲೆ. ಏರ್ ಫಸ್ಟ್ ಕಮೆಂಟ್ ಮಲ್ಪಿರ್ತಕ್ಕ ಆನ್ಸರ್ ಕೊರ್ಪಿರ್ತಕ್ಕ. ನಾನು ದುಂಡಗಿರುವೆ, ಕೈಕಾಲುಗಳಿಲ್ಲ, ಬಾಯಿ ಇದೆ, ಸುಟ್ಟರೆ ಬದುಕುವೆ, ಬಡಿದರೆ ಸಾಯುವೆ, ನಾನು ಯಾರು? ಯಾರೇ ಗೊತ್ತುಂಡ ಆನ್ಸರ್? ಈರ್ನ ಪ್ರಶ್ನೆ ಚೂರು ಖಾರ ಉಂಡಿಯೇ ಅಣ್ಣ. ಇಜ್ಜಿ ಸುಲಭ ಉಂಡಿಯೇ, ಸುಲಭ ಉಂಡು ಖಾರ ಇಜ್ಜಿ ಅಶೋಕಣ್ಣ. ಅಂದ್ರೆ ನಾನು ದುಂಡಾಗಿರುವೆ, ಕೈಕಾಲುಗಳಿಲ್ಲ, ಬಾಯಿ ಇದೆ, ಸುಟ್ಟರೆ ಬದುಕುವೆ, ಬಡಿದರೆ ಸಾಯುವೆ, ನಾನು ಯಾರು? ಹಾಯ್ ಅಶೋಕಣ್ಣ ಪನಂದುಲೆರ ಅನುಸೂಯ ಅಕ್ಕ. ಅಶೋಕಣ್ಣೆಲ್ಲ ಹಾಯ್ ಅನಸೂಯ ಅಕ್ಕ ಪಂಡೆರು. ಸೂರ್ಯ ಸೂರ್ಯ ಅತ್ತಿ ಅಶೋಕಣ್ಣ ಸುಲಭ ಉಂಡು. ದುಂಬು ಪೂರ ಎತ್ತುಂಡಿಯ ದುಂಬುದಗಾಲೋಡು ಪೂರ ಎತ್ತುಂಡವು ಇತ್ತೆ ಕಬಡ್ಡಿ ಕಡಿಮೆ ಆತುಂಡು. ದುಂಬುದ ಕಾಲೋಡು ಪೂರ ಜಾಸ್ತಿ ಇತ್ತುಂಡು. ನಾನು ದುಂಡಗಿರುವೆ, ಕೈಕಾಲುಗಳಿಲ್ಲ, ಬಾಯಿ ಇದೆ, ಸುಟ್ಟರೆ ಬದುಕುವೆ, ಬಡಿದರೆ ಸಾಯುವೆ, ನಾನು ಯಾರು? ಸೂರ್ಯ ಅತ್ತು ಇತ್ತೆದ ಕೆಲವು ಇಲ್ಲಡು ಇಪ್ಪೋಡು ಪಂಡ್ರಾಪುಜಿ ಕಮ್ಮಿ ಇತ್ತೆ ಮಸ್ತ್ ಕಡಿಮೆ ಆತುಂಡು. ಅನಸೂಯಕ್ಕ ಆನ್ಸರ್ ಗೊತ್ತಿಜ್ಜಿ? ಅನಸೂಯ ಅಕ್ಕ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಅಶೋಕನ್ನೆ. ಅನಸೂಯ ಅಕ್ಕ ದಾದಾ ಸ್ಪೆಷಲ್ ಇರೆಗಿಂದ ಅಶೋಕನ್ನೆ ಕೇನೊಂದುಲ್ಲೆರು. ನಾನು ದುಂಡಗಿರುವೆ, ಕೈಕಾಲುಗಳಿಲ್ಲ, ಬಾಯಿ ಇದೆ, ಸುಟ್ಟರೆ ಬದುಕುವೆ, ಬಡಿದರೆ ಸಾಯುವೆ, ನಾನು ಯಾರು? ಹೇಗೆ ಗೊತ್ತುಂಡು? ದಾದಾ ಸ್ಪೆಷಲ್ ಅನ್ನ ಸ್ಪೆಷಲ್ ಮೀನು ಅಶೋಕನ್ನ ಎಂಕ್ ಮೀನು ಇರೆಗ್ ದಾದೆ ಸ್ಪೆಷಲ್. ಅನಸೂಯ ಅಕ್ಕ ತೆಂಗಿನಕಾಯಿ ಪನ್ನೊಂದುಲ್ಲೇರು. ಇಜ್ಜಿ ರಾಂಗ್ ಆನ್ಸರ್. ತೆಂಗಿನಕಾಯಿ ಅತ್ತ ಅಕ್ಕ. ಪೆಂಡಿಂಗ್ ದಿಲೆ ನೆಕ್ಸ್ಟ್ ಪನ್ಲೆ. ಓ ಪೆಂಡಿಂಗ್ ದಿಕನೆ ಎರಡಲ್ಲ ಆನ್ಸರ್ ಬೊಕ್ಕ ಕುರ್ಪೆರಡ ಕೊರಡತೆ. ಓಕೆ ಓಕೆ. ನೀರಲ್ಲಿ ಹುಟ್ಟುವುದು, ನೀರಲ್ಲಿ ಬೆಳೆಯುವುದು, ನೀರಲ್ಲೇ ಸಾಯುವುದು. ಬೆಂಡೆಕಾಯಿ ಪುಳಿ ಮುಂಚಿಗೆ ಅನಸೂಯ ಅಕ್ಕ. ಬೆಂಡೆಕಾಯಿ ಪುಳಿ ಮುಂಚಿ ಅಂದೇ ವೆಜ್ಜ ಅಕ್ಕ ಪನೊಂದುಲೆರ ಅಶೋಕನ್ನೆ. ಅಶೋಕನ ನೆಕ್ಸ್ಟ್ ದಾದೆ ಗೊತ್ತುಂಡೆ. ನೆಕ್ಸ್ಟ್ ಕ್ವಶನ್ ನೀರಲ್ಲಿ ಹುಟ್ಟುವುದು, ನೀರಲ್ಲಿ ಬೆಳೆಯುವುದು, ನೀರಲ್ಲೇ ಸಾಯುವುದು. ತಾವರೆ ತಾವರೆ ಹತ್ತು ತಾವರೆ ಹತ್ತು. ಅನಸೂಯ ಅಕ್ಕ ಓಕೆ ಪನೊಂದುಲ್ಲೇರು. ಕಪ್ಪೆ ಪನೊಂದುಲ್ಲೇರು ಅಶೋಕನ್ನೆ ಹತ್ತಿಯೇ. ಕಪ್ಪೆ ಹತ್ತಿಯೇ ಪನ್ಕ ಬೊಕ್ಕ ಪನೊಂದುಲ್ಲೇರು ಅನಸೂಯ ಅಕ್ಕ. ಏ ಪನಸೂಯ ಅಕ್ಕ ಕೇನೊಂದುಲ್ಲೇರು ಅಂದ್ ಜೋಕುಳ್ದ. ಕಪ್ಪೆ ಹತ್ತು ಸುಲಭ ಉಂಡು ಐಕ್ಲ ಆನ್ಸರ್. ಎಕಡ್ಕೇನೆ ಐಕ್ಲ ಸುಲಭ ಉಂಡು ಇತ್ತದ ಐಕ್ಲ ಸುಲಭ ಉಂಡು. ಅನಸೂಯ ಅಕ್ಕ ಮೀನ್ ಪನೊಂದುಲ್ಲೇರು ಹತ್ತು ಮೀನ್ ಹತ್ತು ರಾಂಗ್ ಆನ್ಸರ್. ನೀರಲ್ಲೇ ಹುಟ್ಟುವುದು, ನೀರಲ್ಲಿ ಬೆಳೆಯುವುದು, ನೀರಲ್ಲಿ ಸಾಯುವುದು.
ಆನ್ಸರ್ ಆನ್ಸರ್ ಸುಲಭ ಉಂಡಿ. ಆನ್ಸರ್ ಯಾರಿಗೆ ಗೊತ್ತುಂಟು? ನೀರಲ್ಲಿ ಹುಟ್ಟುವುದು, ನೀರಲ್ಲಿ ಬೆಳೆಯುವುದು, ನೀರಲ್ಲಿ ಸಾಯುವುದು. ಒಂಜಿ ಪೆಂಡಿಂಗ್ ದಿವಾರ ಬಂಡೇರ ಅಶೋಕನ್ನೇ ಅವು ಪೆಂಡಿಂಗ್ ಉಂಡು. ಕ್ಲೂ ಕೊರ್ಲೆ ಅವು ನೀರುಡು ಪುಟ್ಟುನು ನೀರುಡೆ ಬದುಕುನು ನೀರುಡೆ ಅವು ಕೂಡ್ಲೆ ಸಾಯಿಪುಂಡಿಯೇ ಅನ್ಸೂಯ ಅಕ್ಕ. ಕೂಡ್ಲೆ ಪುಟ್ಟುಂಡು, ಕೂಡ್ಲೆ ಬುಳೆವುಂಡು, ಕೂಡ್ಲೆ ಸಾಯಿಪುಂಡು. ಸುಲಾಭ ಉಂಡು, ಏತು ಸುಲಾಭ ಉಂಡು ಐಕ್ ಬೇತದ ಆಲೆಜ್ ಕೂಡ್ಲೆ ಅವು ಜಾಸ್ತಿ ಟೈಮ್ ಇಜ್ಜಿ. ಮೊಸಳೆ ಅತ್ತಿ ಕ್ಲೂ ಕೊರಿಯತ್ತೇನ್ ಕೂಡ್ಲೆ ಪುಟ್ಟುಂಡು, ಕೂಡ್ಲೆ ಬುಳೆವುಂಡು, ಕೂಡ್ಲೆ ಸಾಯಿಪುಂಡು ಅವು. ಅವು ಪ್ರಾಣಿ ಅವುಲತ್ತು ನೀರೇ ಒಂಜಿ ಟೈಪ್ ನೀರೇ ಅವು. ಮೊಸಳೆ ಬೇಗ ಸೈಪುಂಡೆ ಅಕ್ಕ ಪನಂದುಲ್ಲೆರ್ ಅಶೋಕನ್ನೇ ಒಂದ್ರ ಅಪ್ಪ ಕೂಡ್ಲೆ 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 ಜಾಸ್ತಿ ಟೈಮ್ ಇಜ್ಜಿ. ನೀರಲ್ಲೇ ಹುಟ್ಟುವುದು, ನೀರಲ್ಲೇ ಬೆಳೆಯುವುದು, ನೀರಲ್ಲೇ ಸಾಯುವುದು, ಕೂಡ್ಲೆ ಜಾಸ್ತಿ ಟೈಮ್ ಇಜ್ಜಾಯ್ಕ್ ಈತು ಪಂಡಲ ಗೊತ್ತಾಯ್ಜಾ? ಐಕೊಂಜಿ ಅಂಚಿನ ಗಾದೆ ಎಲ್ಲ ಉಂಡು ಅಂಚನೆ ಮನ್ಪೇರು. ಅನಸೂಯ ಅಕ್ಕ ಗೊತ್ತುಜ್ಜಿ ಪನೊಂದುಲ್ಲೆರ್ ಆನ್ಸರ್ ಪನೋಡ. ನೀರಲ್ಲೇ ಹುಟ್ಟುವುದು, ನೀರಲ್ಲಿ ಬೆಳೆಯುವುದು, ನೀರಲ್ಲೇ ಸಾಯುವುದು. ದುಂಬು ನೆನಪಿತ್ತುಂಡು ಇತ್ತೆ ಮರತುಂಡು ಪನೊಂದುಲ್ಲೆರ್ ಅಶೋಕನ್ನೇ. ಅವು ನೀರುಡೆ ಕೂಡ್ಲೆ ಕೂಡ್ಲೆ ಪನ್ಲೆ ಅನ್ನ ಪನೊಂದುಲ್ಲೆರ್ ಅಶೋಕನ್ನೇ ಅವು ಗುಳ್ಳೆ. ಯಾನ್ ಆತ್ ಪಂಡೆತೆ ಅವು ನೀರುಡೆ ಕೂಡ್ಲೆ ಕೂಡ್ಲೆ ಪುಟ್ಟುಂಡು, ಕೂಡ್ಲೆ ಬುಳೆವುಂಡು, ಕೂಡ್ಲೆ ಸಾಯಿಪುಂಡು ಪಂಡೆತೆ ಅವು ಗುಳ್ಳೆ. ನೀರ್ದ ಮಿತ್ತಿತ್ತುನ ಗುಳ್ಳೆ ಕುಡೆಂಜಿ ಪಂಡೆ. ನೀರೊಳ್ಳೆ ಪನೊಂದುಲ್ಲೆರ್ ನೀರು ಒಳ್ಳೆ ಅತ್ತಿಯೇ ಅನಸೂಯ ಅಕ್ಕ. ಗುಳ್ಳೆ ಗುಳ್ಳೆ ನೀರ್ದ ಮಿತ್ತಿತ್ನ ಗುಳ್ಳೆ ಪನ್ಪೆರತೆ ಅವು ಅಂಚನೆತೆ ಕೂಡ್ಲೆ ಪುಟ್ಟುಂಡು, ಕೂಡ್ಲೆ ಬೆಳೆವುಂಡು, ಕೂಡ್ಲೆ ಸಾಯಿಪುಂಡತೆ ಅಂಚ ಗುಳ್ಳೆ. ಯಾಕಡೆ ಒಂಜಿ ಪೆಂಡಿಂಗ್ ದೀತುನ ಉಂಡತ್ತ. ಪೆಂಡಿಂಗ್ ದೀತನ ಐಕ್ದಾಲ ಆನ್ಸರ್ ಗೊತ್ತಾಪುಂಡ ತುಲೆ. ನಾನು ದುಂಡಾಗಿರುವೆ, ಕೈಕಾಲುಗಳಿಲ್ಲ, ಬಾಯಿ ಇದೆ, ಸುಟ್ಟರೆ ಬದುಕುವೆ, ಬಡಿದರೆ ಸಾಯುವೆ, ನಾನು ಯಾರು? ಅಶೋಕನ್ನೇ ಗೆಂಡವನಂದುಲ್ಲೇರು ಒಂಜೇಕ್ ಗುಳ್ಳೆ ಅವೇ ನೀರಲ್ಲಿ ಹುಟ್ಟುವುದು, ನೀರಲ್ಲಿ ಬೆಳೆಯುವುದು, ನೀರಲ್ಲಿ ಸಾಯುವುದು ಅವು ಗುಳ್ಳೆ. ಇರೋಯ್ಕ್ ಫಸ್ಟ್ ದೈಕ್ ಆನ್ಸರ್ ಕೊರ್ನೆ ಗೆಂಡ ಅಂದ್ ಎನ್ನ ಮಗಲ್ ಪಂಡಿನಿ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ ನೀರೊಲ್ಲೆಂದ. ಓಕೆ ಓಕೆ ಗೆಂಡ ಅತ್ತಿ ಅಶೋಕನ್ನ. ನಾನು ದುಂಡಾಗಿರುವೆ, ಕೈಕಾಲುಗಳಿಲ್ಲ, ಬಾಯಿ ಇದೆ, ಸುಟ್ಟರೆ ಬದುಕುವೆ, ಬಡಿದರೆ ಸಾಯುವೆ, ನಾನು ಯಾರು?
ಫಸ್ಟ್ ದೈಕ್ ಅವೇ ಫಸ್ಟ್ ದೈಕ್ ಗೆಂಡ ಹತ್ತು ಅಶೋಕನ್ನ ಫಸ್ಟ್ ದೈಕ್ ಅವೇ ಕ್ಲೂ ಕೊರಡೆ ಇತ್ತೆ ಪೂರ ಏರ್ನ ಎಲ್ಲ ಇಜ್ಜಿ ಕಡಿಮೆ ದುಂಬು ಪೂರ ಅವೇ ಜಾಸ್ತಿ ಇತ್ತಂಡು ದುಂಬು ಮಾತ ಇಡ್ಲಾಡ್ಲ ಇತ್ತಂಡು ಐಟ್ ದಾದ ಅನ್ಪುನು ಆತ ಜಾಸ್ತಿ ಬಂಡ ನಿಗ್ಲೆ ಗೊತ್ತಾಪುನು ಕೂಡ್ಲೆ ಅಶೋಕಣ್ಣೆ ಪಂಡಿ ಲೆಕ್ಕ ದುಂಬು ಗೊತ್ತಿತ್ತುಂಡು ಇತ್ತೆ ನೆನಪಿಜ್ಜಿ ಪನಂದುಲೆರ್ ಅನಸೂಯ ಅಕ್ಕಲ ನೆನಪು ಮಲ್ತೀನಿ ಕಡೆಪಿ ಕಲ್ಲ ಪನಂದುಲೆರ್ ಕಡೆಪಿ ಕಲ್ಲ ಹತ್ತಿ ಇರ್ಚೂರು ಕೈತಲ್ ಬತ್ತಾರ ಅಶೋಕನ್ನ ಅಲೆ ನಾನು ದುಂಡಾಗಿರುವೆ ಕೈಕಾಲುಗಳಿಲ್ಲ ಬಾಯಿ ಇದೆ ಸುಟ್ಟರೆ ಬದುಕುವೆ ಬಡಿದರೆ ಸಾಯುವೆ ನಾನು ಯಾರು ಚೂರು ಕೈತಲ್ ಬತ್ತಾರ ಕಡೆಪಿ ಕಲ್ಲಿಲ್ಲವೇ ದುಂಬು ಇತ್ತೆ ಪೂರ ಕಡಿಮೆ ಆತುಂಡು ಇಂದು ಲಂಚನೆ ಯಾನ್ಕೆ ಕ್ವಶನ್ ಲಂಚನೆ ದುಂಬು ಪೂರ ಎತ್ತುಂಡು ಇತ್ತೆ ಕಡಿಮೆ ಉಂಡ ಮಸ್ತ್ ಕಡಿಮೆ ಆತುಂಡು ನಾಲ್ ಜನ ಉಲ್ಲೇರ್ ಐಡ್ ರಡ್ಡು ಜನ ಕಮೆಂಟ್ ಮಲ್ತೊಂದುಲ್ಲೆರ್ ಬೊಕ್ಕ ರಡ್ಡು ಜನ ಏರೆಂದು ಗೊತ್ತುಚ್ಚಿ ಏರ್ ಕಮೆಂಟ್ ಆನ್ಸರ್ ಕೊರ್ಪೆದಕ್ಕೆ 4 ಜನ ಉಲ್ಲೇರತಿ ದುಂಬು ಮರತು ಪೋತಿನಿ ಒಗಟಿನಿ ನೆನಪು ಮಲ್ತೀನಿ ಮಾಂತೆರೆ ನೆನಪಾಡು ಪಂಡದು ಏರೆಗ್ಲ ಗೊತ್ತು ಆನ್ಸರ್ ಗೈಸ್ ಬಲೆ ಕಮೆಂಟ್ ಕೊನ್ಪ್ಲೆ ಆನ್ಸರ್ ಕೊರ್ಲೈಕ್ ನಾನು ದುಂಡಾಗಿರುವೆ ಕೈಕಾಲುಗಳಿಲ್ಲ ಬಾಯಿ ಇದೆ ಸುಟ್ಟರೆ ಬದುಕುವೆ ಬಡಿದರೆ ಸಾಯುವೆ ನಾನು ಯಾರು ಅನಸೂಯ ಅಕ್ಕ ಇಲ್ಲದ ಉಲಾಯಿಪೋದು ತೂಲೆಗೆ ಅಕ್ಕ ಅವರ ಪನೊಂದುಲ್ಲೆರ್ ಅಶೋಕನ್ನೆ ಅನಸೂಯ ಅಕ್ಕ ಇರು ಇಲ್ಲದ ಉಲಾಯಿಪೋದರ ತೂವೋಡ್ಗೆ ದಾದೆಂದು ದಾದ ಆನ್ಸರ್ ನಾನು ದುಂಡಾಗಿರುವೆ ಪಂಡ ರೌಂಡ್ ಇಪ್ಪುಂಡು ಕೈಕಾರಿಜ್ಜಿ ಬಾಯಿ ಉಂಡು ಪೊತ್ತಂಡ ಬದ್ಕೊಂಡು ಹಾಕಂಡ ಸೈಪುಂಡು ತುಳುಟು ಬಂಡೆ ದಾದ ತೂಪುನ ಅನ್ನ ಪನೊಂದುಲ್ಲೆರ್ ಅಶೋಕನ್ನೆ ಕಮೆಂಟ್ ಮಾಡಿ ಸಪೋರ್ಟ್ ಮಾಡಿ ಲೈಕ್ ಮಾಡಿ ಪನೊಂದುಲ್ಲೆರ್ ಓಕೆ ಥ್ಯಾಂಕ್ ಯು ಬಲೆ ಗೈಸ್ ಇನ್ನು ಒಗ್ಗಟ್ಟಿಗೆ ಏನೊಂದಿಲ್ಲ ಆನ್ಸರ್ ಮಲ್ಪ್ಲೆ ಬಲೆ ಲೈವ್ ಸಪೋರ್ಟ್ ಮಲ್ಪ್ಲೆ ಅನಸೂಯ ಅಕ್ಕಲ ಪನೊಂದುಲ್ಲೆರ್ ದುಂಬುದ ಕಡೆಪಿ ಕಲ್ಲು ಉಂಡು ಬೇತೆದಾಲ ಇಜ್ಜಿ ಪನೊಂದುಲ್ಲೆರ್ ಅಶೋಕನ್ನ ಆರ್ನೆಲ್ಲಡ್ಲ ದುಂಬುದ ಕಡೆಪಿ ಕಲ್ಲುಂಡಿಗೆ ಬೇತೆದಾಲ ಇಜ್ಜಿಗೆ ಅವೇ ಇತ್ತೆ ಏರ್ನೆಲ್ಲಡ್ಲ ಇಜ್ಜವು ಅವಟರ ಮನ್ನದವೆ ಕ್ಲೂ ಕೊರಿಯನ್ ಮನ್ನದ ವಸ್ತು ಆನ್ಸರ್ ಮಾಡಿ ನಮಗೆ ಸಪೋರ್ಟ್ ಮಾಡಿ ಪನಂದುಲೆರ್ ಅಶೋಕನ್ನ ಬೊಕ ಅನಸೂಯಕ್ಕ ಮನ್ನದವೆ ಇತ್ತೆಂಡಲ್ ನೆನಪಾವಾ ದಾದ ಅಂತುಲೆ ನಾನು ದುಂಡಾಗಿರುವೆ ಕೈಕಾಲುಗಳಿಲ್ಲ ಬಾಯಿ ಇದೆ ಸುಟ್ಟರೆ ಬದುಕುವೆ ಬಡಿದರೆ ಸಾಯುವೆ ಮನ್ನದ ಕರ ಓಕೆ ಅಶೋಕನ್ನ ಮಡಿಕೆ ಕರೆಕ್ಟ್ ಆನ್ಸರ್ ನಾನು ಆತು ಬನ್ನಿ ಇಟ್ಟು ನಿಂಜೆ ಆನ್ಸರ್ ಗೊತ್ತಾಂಡ ಅಶೋಕನ್ನಗ್ ಮಡಿಕೆ ಅಶೋಕನ್ನ ಗುಡ್ ಬಲ್ಲಿ ಗುಡ್ ಅಶೋಕನ್ನ ಗುಡ್ ಮಡಿಕೆ ಆನ್ಸರ್ ನಾನು ದುಂಡಾಗಿರುವೆ ಸರಿಯತ್ತೆ ದುಂಡಾಗಿರುವೆ ಕೈಕಾಲುಗಳಿಲ್ಲ ಬಾಯಿ ಇದೆ ಸುಟ್ಟರೆ ಬದುಕ ಏನ್ ಪಂಡ ಪೊತ್ತ ಬೇರತ್ತ ಬಿಸಲೆತ್ತ ಮಡಿಕೆ ಮಡಿಕೆ ಪೊತ್ತ ಬೇರು ಸುಟ್ಟರೆ ಬದುಕುವೆ ಬಡಿದರೆ ಸಾಯುವೆ ಮಡಿಕೆ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ ದಿನಾಲ ಬೇಯ್ಪವೇರು ಆಂಡಲ ಅಕ್ಕ ಅಂದಂದರೆ ಗೊತ್ತಾಯ್ತು ಮಡಿಕೆ ಜತೆ ಬಿಸಲೆಂಡ ಉಂಡು ಮನ್ನದ ಮಡಿಕೆ ಜತೆ ಮಾಮಿನ ತೆಜ್ಜಿ ಚಾಪುರ ಮನ್ಪೆದೇರು ಮಡಿಕೆಡಿ ಅಪ್ಪಗ ಸೀಕಲು ಅಂತ ಕಡಿಮೆ ಇತ್ತು ನಿತ್ತೆ ಸೀಕಲು ಜಾಸ್ತಿ ಆಯ್ತು ಎಲ್ಮಿಂದ ತಿನ್ನಲ ಶುರು ಮಾಡ್ತಿ ಬೊಕ್ಕ ಒಂಜೆಕ್ ಅಶೋಕನ್ ಆನ್ಸರ್ ಕೊರಿಯರ್ ಅಶೋಕನ್ನೇ ಗುಡ್ ಮಡಿಕೆ ಪಂಡ ಕಜಿಪ್ ಮಲ್ಪುನತೆ
ಮಡಿಕೆ ಪಂಡ ಬೇತೆ ಅಶೋಕ ನಾವು ಪುಡ ನೀರು ಪುರ ದುಂಬುದಿ ಒಂದಿತ್ತೇರತ್ತೆ ಗಂಜಿ ಪುರ ಮಲ್ತು ಗಂಜಿಲ ಮಲ್ಪೆದೇರು ಐಕ್ ಮಡಿಕೆ ಅನ್ಪೇರಿ ಐಕ್ ಬಿಸಲೆ ಬನ್ಪುಂದೆ ಮನ್ನದ ಅನ್ನದಕ್ಕೆ ಬಿಸಲೆ ಅಶೋಕನ್ನೇ ಕಾಸ್ಮೇನೆ ಉಂಡೆ ಏಕೇನೋ ಒಂದುಲ್ಲೆ ಕಾಸಿಜ್ಜೆ ಬಂಡೆ ಅತ್ತೆ ಕಾಸಿಜ್ಜೆ ಮಾರೆ ಲೈಕ್ ಕೊರ ನಿಗ್ಲು ಆಶು ಹಾಯ್ ಹಾಯ್ ಆಶು ಲೈಕ್ ಡನ್ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರಿಯರ್ ಈ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಅಂದತೆ ಮಸ್ತ್ ಥ್ಯಾಂಕ್ಸ್ ಬೈದೇರಾ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಬರ್ತಾನೆ ಸತೀಶನ್ನೇ ಬರ್ತಾರೆ ಹಾಯ್ ಲೈಕ್ ಕೊಡ್ತೆ ಪನೊಂದುಲೆ ಸತೀಶನ್ನೇ ನೀವು ಒಗಟ್ಟುಂಡವೆ ಆನ್ಸರ್ ಪನೋಡಿರೆ ಅನುಷ ಇತ್ತೆ ಇಜ್ಜಿ ಅನ್ನ ಅಂಡ ಬಿಸಲೆ ಉಂಡು ಅಂದ ಅಂದ ಅನಸೂಯಕ ಬಿಸಲೆ ಉಂಡು ಮಡಿಕೆ ಇಜ್ಜಿ ಅಶೋಕನ್ನ ಜಯವಾಗಲಿ ಪನೊಂದುಲ್ಲೇರು ಅನುಷಕ್ಕ ಅಂದ ಅಂದ ಅಶೋಕನ್ನ ಜಯವಾಗಲಿ ಪನೊಂದುಲ್ಲೇರು ಅನಸೂಯಕ್ಕ ಹಾಯ್ ಸತೀಶನ್ನ ಪನೊಂದುಲ್ಲೇರು ಕಾಸು ಬಿಸಿಲಿನ ತಾಪಕ್ಕೆ ಮರೆಯಾಗಿದೆ ಪನೊಂದುಲ್ಲೇರು ಆಶು ಅಂದಂದು ಕಾಸು ಬಿಸಿಲಿನ ತಾಪಕ್ಕೆ ಮರೆಯಾಗಿದೆ ಸತೀಶನ್ನೇ ಹಾಯ್ ಅಶೋಕನ್ನ ಅಡ್ಡಬೂರಿಯ ಪನೊಂದುಲ್ಲೇರು ನೆಕ್ಸ್ಟ್ ಕ್ವಶನ್ ಜನರಿಲ್ಲದ ನಾಡು ಮರವಿಲ್ಲದ ಕಾಡು ನೀರಿಲ್ಲದ ನದಿ ಮೀನಿಲ್ಲದ ಕಡಲು ಒಂದು ಸತೀಶನ್ನ ಕೇನ್ಯವೇ ಸತೀಶನ್ನ ಪನ್ಲೆ ಪಂಡ ಬಿರಿಯಾನಿ ಉಂಡ ಪನೊಂದುಲ್ಲೇರು ಸತೀಶನ್ನೇ ಬಿರಿಯಾನಿ ಉಂಡಿಯೇ ಬಿರಿಯಾನಿ ಉಂಡು ಜನರಿಲ್ಲದ ನಾಡು ಮರವಿಲ್ಲದ ಕಾಡು ನೀರಿಲ್ಲದ ನದಿ ಮೀನಿಲ್ಲದ ಕಡಲು ಏರೆ ಗೊತ್ತುಂಡು ಆನ್ಸರ್ ಪಂಡ ಬಿರಿಯಾನಿ ಉಂಡ ಕೇಂಡೇರು ಸತೀಶನ್ನೇ ಅನಸೂಯಕ್ಕ ಇರೆಗ್ಲ ಪಾಲ್ ಕೊರ್ಪೆ ಅನ್ನೆ ಕಾಸು ಕೊಂಡ ಪನೊಂದುಲ್ಲೇರು ಓಕೆ ಓಕೆ ಕಾಸು ಕೊಂಡ ಅನಸೂಯಕ್ಕಗ್ಲ ಪಾಲುಂಡಿಗೆ ತಾ ಯಾರ್ಲ ಕೆಲವು ಟ್ರೈ ಮಾಡ್ದೇರತ್ತ ಆನ್ಸರ್ ಪನ್ನರ ನಂಚ ಅರೆಗ್ಲ ಪಾಲುಂಡು ಪನೊಂದುಲ್ಲೇರು ರಂಜಿತ್ ಸಾಲ್ಯಾನ್ ಹೇಗೆ ಇದ್ದೀರಾ ಅಕ್ಕ ಆ್ಯಂಡ್ ಬ್ರದರ್ ನಾವು ಸೂಪರ್ ಇದ್ದೇವೆ ರಂಜಿತ್ ಬ್ರದರ್ ನೀವು ಹೇಗಿದ್ದೀರಿ ಲೈವ್ಗೆ ಸ್ವಾಗತ ನಿಮಗೆ ಊಟ ಆಯ್ತಾ ಏನು ಸ್ಪೆಷಲ್ ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ ಅಶೋಕನ್ನೇ ಲಕ್ಕಲೆ ಸತೀಶನ್ನ ಪನೊಂದುಲ್ಲೇರು ಸತೀಶನ್ನೇ ಲಕ್ಕೆ ಪನೊಂದುಲ್ಲೇರು ಅಶು ಪನೊಂದುಲ್ಲೇರು ಬಿರಿಯಾನಿ ತಿನ್ನಲು ಹರಿಯಾಣಕ್ಕೆ ಹೋಗ್ಬೇಕಾ ಏನು ಪನೊಂದುಲ್ಲೇರು ಪ್ರಕಾಶ್ ಅನ್ನೆ ಹಾಯ್ ಅನ್ನ ಪನೊಂದುಲ್ಲೇರು ಹಾಯ್ ಪ್ರಕಾಶ್ ಅನ್ನ ಎಂಚೊಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್ ಪ್ರಕಾಶ್ ಅನ್ನ ಲೈವ್ಗೂ ಲೈಕ್ ಕೊರ್ಜಡನಿ ಲೈಕ್ ಕೊರ್ಲೆ ಸುಲಭದ ಕೇನ್ಲೆ ಪನೊಂದುಲ್ಲೇರು ಸತೀಶನ್ನೇ ನಾನು ಸೌಖ್ಯ ಬ್ರದರ್ ಪನೊಂದುಲ್ಲೇರು ರಂಜಿತ್ ಸಾಲ್ಯಾನ್ ಏರ್ಪುರ ಲೈಕ್ ಕೊರ್ಚಾರ ಲೈಕ್ ಕೊರ್ಲೆ ತಂಡದ ಮೊತ್ತ ಕೈಕಾರ್ ಕುತ್ತ ಪನೊಂದುಲ್ಲೇರು ರಂಜಿತ್ ಅನ್ನೆ ಅನಸೂಯಕ್ಕ ಹಾಯ್ ಸತೀಶನ್ನ ಪನೊಂದುಲ್ಲೇರು ಹಾಯ್ ಪ್ರಕಾಶನ್ನ ಪನೊಂದುಲ್ಲೇರು ಅಶೋಕನ್ನೇ ಅನಸೂಯಕ್ಕ ಪಿರಪನ್ಲೆ ಪನೊಂದುಲ್ಲೇರು ಪನ್ಪೆ ಅನಸೂಯಕ್ಕ ಜನರಿಲ್ಲದ ನಾಡು ಮರವಿಲ್ಲದ ಕಾಡು ನೀರಿಲ್ಲದ ನದಿ ಮೀನಿಲ್ಲದ ಕಡಲು ಲೈಕ್ ಕೊಟ್ಟೆ ಬ್ರದರ್ ಪನೊಂದುಲ್ಲೇರು ರಂಜಿತ್ ಅನ್ನೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊಟ್ಟದ್ದಕ್ಕೆ ಥ್ಯಾಂಕ್ ಯು ನಾ ಲೈಕ್ ಕೊಟ್ಟೆ ಓಕೆ ಥ್ಯಾಂಕ್ ಯು ಪಂಡೆ ಪಂಡೆ ಅಶೋಕನ್ನ ಕಣ್ಣು ಹತ್ತು ಅಶೋಕನ್ನ ಕಣ್ಣು ಹತ್ತು ವನಸಾಂಡ್ ಕಜಿಪು ಬಸಲೆ ಪದೆಂಗಿ ಪನೊಂದುಲ್ಲೇರು ಪ್ರಕಾಶನ್ನೇ ಅಂದೆ ಪ್ರಕಾಶನ್ನ ಓಕೆ ಓಕೆ ಪ್ರಕಾಶನ್ನ ಇನಿ ಬೇಲೆ ಬೋದಿತ್ತಾರೆ ಪಿರ ಪನ್ಲೆ ಒರ ಆನ್ಸರ್ ಪನ್ಲೆ ಜನರಿಲ್ಲದ ನಾಡು ಮರವಿಲ್ಲದ ಕಾಡು ನೀರಿಲ್ಲದ ನದಿ ಮೀನಿಲ್ಲದ ಕಡಲು ಏರೆ ಗೊತ್ತುಂಡು ಆನ್ಸರ್ ಗೊತ್ತುಂಡೆ ಜನರಿಲ್ಲದ ನಾಡು ಮರವಿಲ್ಲದ ಕಾಡು ಮೀನಿಲ್ಲದ ನದಿ ನೀರಿಲ್ಲದ ನದಿ ಮೀನಿಲ್ಲದ ಗೊತ್ತುಂಡು ಆನ್ಸರ್ ಗೊತ್ತಿದ್ದವರು ಕೈ ಎತ್ತಿ ಕ್ಲೂ ಪನ್ಲೆಗೆ ಕ್ಲೂ ಪನೊಡೆ ಅಶೋಕನ ಶಾಲೆಡ್ ಪುರೊಂಡು ಬಸಳೆ ಕಜಿಪ್ಪು ಬಿಸಲೆಯಲ್ಲಿ ಮಾಡಿದ್ರೆ ಸೂಪರ್ ಪನೊಂದುಲ್ಲೇರು ಅಶು ಅಂದ್ ಸೂಪರ್ ತರೆಕುಜಲ್ ಪನೊಂದುಲ್ಲೇರು ರಂಜಿತ್ ಬ್ರದರ್ ತರೆಕುಜಲ್ ಅತ್ತ ಅಣ್ಣ ಎಂಕಲ್ನ ವನಸಾಂಡೆ ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೇರು ಪ್ರಕಾಶ್ ಅನ್ನೆ ಎಂಕಲ್ನ ವನಸಾಂಡೆ ಎಂಕ್ಲೆಗ್ಲ ಬಸಳೆ ಯಾನ್ ಮೀನ್ ಇತ್ತು ನಿಂಕ್ ಮೀನ್
ಎಂಕ್ಲೆ ಬಸಲ ಸತೀಶನ ಎಂಕ್ ಗೊತ್ತುಜ್ಜಿ ಅರ್ಧ ಬಿರಿಯಾನಿ ಕೊರ್ಲೆ ಪಂಡ ಫುಲ್ ಬಿರಿಯಾನಿ ಕೊರ್ಲೆ ಅರ್ಧ ಬಿರಿಯಾನಿ ಕೊರ್ಲೆ ಪಂಡ ಫುಲ್ ಬಿರಿಯಾನಿ ಕೊರ್ಲೆ ಪನೊಂದುಲ್ಲೇರು ಸತೀಶನ್ನೆ ಕೆಪ್ಪು ಪಂಡಂದರೆ ಎರೆ ಗೊತ್ತುಂಡು ಶಾಲೆಡುಂಡು ಜನರಿಲ್ಲದ ನಾಡು, ಮರವಿಲ್ಲದ ಕಾಡು, ನೀರಿಲ್ಲದ ನದಿ, ಮೀನಿಲ್ಲದ ಕಡಲು. ರಪ್ಪ ಶಾಲೆ ಪೋದರ ಶಾಲೆಡುಂಡು ಪೂರ ಶಾಲೆಡ್ಲುಂಡು. ಜೋಕ್ಲೆ ಗೊತ್ತಿಪ್ಪೊಡು ದಾದಾ ಅಂದ ಆನ್ಸರ್ ಅನಸೂಯಕ್ಕ ಉಲ್ಲಾರೆ ಜೋಕುಲ್ಡಕ್ಕೆ ಏನ್ಲೆಗೆ ಸತೀಶನ್ನೆ ಶಾಲೆಡು ದಾದ ಮಾರ್ರೆ ಪನೊಂದುಲ್ಲೇರು ರಂಜಿತನ್ನೆ ಗ್ರೌಂಡ್ ಪನೊಂದುಲ್ಲೇರು ನೋ ಆನ್ಸರ್ ಗ್ರೌಂಡ್ ಹತ್ತು ಗ್ರೌಂಡ್ ಸ್ಕೂಲ್ಗು ಬಾಕಿಲು ಪಾಡ್ದೇರಿ ಪನೊಂದುಲ್ಲೇರು ಅಶೋಕನ್ನೆ ಅಪ್ಪಾಗ ಈರು ಸ್ಕೂಲ್ ಪೋನಾಗಲ ಇತ್ತುಂಡತೆ ಅನಸೂಯಕ್ಕ ದಾದ ಗೊತ್ತಾ ಒಂದಿಜ್ಜಿ ಪನೊಂದುಲ್ಲೇರು ಅನಸೂಯಕ್ಕ ಅವಳು ನೀರಿಜ್ಜಿತ್ಲೆ ನೀರ್ ದಾಂತಿನ ನಾಡು, ಮರದಾಂತಿ ಕಾಡು, ನೀರಿಪ್ಪಂದಿನ ತುದೆ, ಮೀನಿಪ್ಪಂದಿನ ಕಡಲು. ಇವಾಗ ಸ್ಕೂಲ್ ರಜೆ ಪನೊಂದುಲ್ಲೇರು ಅಶು ಓ ಬಟ್ಟಾಲ್ ಪನೊಂದುಲ್ಲೇರು ಅಶೋಕನ್ನೆ ಅಟ್ಟತ್ತು ಬಟ್ಟಾಲ್ ಇಲ್ಲಾಡಿಜ್ಜೆ ಪನೊಂದುಲ್ಲೇರು ಸತೀಶನ್ನೆ ಬಟ್ಟಾಲ್ಗೆ ಶಾಲೆಗೆ ಬೋಡೆ ಸತೀಶನ್ನೆ ಪನೊಂದುಲ್ಲೇರು ಬಟ್ಟಾಲ್ ಇಲ್ಲಾಡಿಜ್ಜೆ ಇಜ್ಜಿ ಎಂಕಲ್ನ ಇಲ್ಲಾಡ್ ದುಂಬಿತ್ತುಂಡು ಯಾನು ಶಾಲೆ ಪೋಂದಿ ಇಪ್ಪನಾಗ ಎನ್ನ ಇಲ್ಲಾಡಿತ್ತುಂಡು ವಿದ್ಯೆ ಪನೊಂದುಲ್ಲೇರು ಅಶು ವಿದ್ಯೆ ಅತ್ತು ವಿದ್ಯೆನೆ ವಿದ್ಯೆದ ಲೆಕ್ಕನೆ ವಿದ್ಯೆಗೆ ಬೋಡಾಯಿನಿ ಅಶು ವಿದ್ಯೆಗೆ ಬೇಕಾದದ್ದೇ ಅಶೋಕನ್ನೆ ತೆಲ್ತೊಂದುಲ್ಲೇರು ಸುಲಭ ಉಂಡಿ ಆನ್ಸರ್. ನೀರಿಲ್ಲದ ನಾಡು, ಮರವಿಲ್ಲದ ಕಾಡು, ನೀರಿಲ್ಲದ ನದಿ, ಮೀನಿಲ್ಲದ ಕಡಲು. ಬುಕ್ ಒಂಟಾರ ಬುಕ್ಕುದ ಟೈಪೇ ಅಶೋಕನ್ನ ಬುಕ್ಕುದ ಟೈಪೇ ಬುಕ್ಕತ್ತು ಬುಕ್ಕುದ ಟೈಪೇ ಬುಕ್ಕುಡ್ಲ ಉಂಡವು ಬೊಕ್ಕ ಬೇತನೆ ಪುದರ್ಲ ಉಂಡು. ಬೆಲ್ಲು ಪನೊಂದುಲ್ಲೇರು ಸತೀಶನ್ನೆ ಅಂದಂದು ಬೆಲ್ಲಾಂಡ ನಸುಗು ಪೋಯ್ ಸತೀಶನ್ನ ಇಂಕ್ ಪೆನ್ ಪನೊಂದುಲ್ಲೇರು ಅಶೋಕನ್ನೆ ನೋ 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 ಇರು ಬುಕ್ ಬಂಡರತ್ತೆ ಆಯ್ತಾ ಐಟ್ಟೆ ಒಂಚೂರು ಬುಕ್ಕದ ಲೆಕ್ಕನೆ ಬುಕ್ಕತ್ತು ಎಡ್ಮ ಜನ ಏರ್ ಆನ್ಸರ್ ಮಲ್ಪಡ್ತುಕ್ಕೆ ಸತೀಶನ್ನ ಉನ್ಪುನನೆ ಪನೊಂದುಲ್ಲೇರು ಅಂದಂದು ಬೆಲ್ಲಾಂಡಿಗೆ ಸತೀಶನ್ನೆ ತೆಲ್ತೊಂದುಲ್ಲೇರು ಸುಲಭ ಉಂಡು. ಮ್ಯಾಪು ಓಕೆ ಓಕೆ ಅಶು ಮ್ಯಾಪು ಭೂಪಟ ಓಕೆ ಓಕೆ ರೈಟ್ ಆನ್ಸರ್ ಅಶು ಕೊರಿಯರ್ ರೈಟ್ ಆನ್ಸರ್ ಮ್ಯಾಪು ಭೂಪಟ ಸೂಪರ್ ಸೂಪರ್ ವೆರಿ ಗುಡ್ ಆನ್ಸರ್ ಪಂಡೇರು ಭೂಪಟ ಭೂಪಟ ಆನ್ಸರ್ ಕರೆಕ್ಟ್ ಅಶು ಬ್ರದರ್ ಅಶೋಕನ್ನೆ ಪನೊಂದುಲ್ಲೇರು ಒಂಜಿ ಅಶೋಕನ್ನೆ ಆನ್ಸರ್ ಕೊರಿಯರ್ ಬೊಕ್ಕೊಂಜಿ ಅಶು ಆರ್ ಬ್ರದರ್ ಸಿಸ್ಟರ್ ಗೊತ್ತುಜ್ಜಿ ಆನ್ಸರ್ ಕೊರಿಯರ್ ಒಂಜಿ ಬರಾಡ್ ಪಿದಾಯಿ ಬಿರಿಯಾನಿ ಪನೊಂದುಲ್ಲೇರು ಸತೀಶನ್ನ ಈರ ಆನ್ಸರ್ ಕೊಡ್ತು ಜರತೆ ಬಿರಿಯಾನಿ ಕೊರ್ರ ಅವ ಅಶು ಆರ್ ಕೊರ್ನಿ ಆನ್ಸರ್ ಇರೆಗ್ ಇಜ್ಜಿ ಬಿರಿಯಾನಿ. ನೆಕ್ಸ್ಟ್ ಕ್ವಶನ್ ಕಣ್ಣಿಗೆ ಕಾಣೋದಿಲ್ಲ, ಕೈಗೆ ಸಿಗೋದಿಲ್ಲ, ಅದಿಲ್ಲದಿದ್ದರೆ ಬದುಕೇ ಇರೋದಿಲ್ಲ. ಅನಸೂಯ ಅಕ್ಕ ಗುಡ್ ಪನೊಂದುಲ್ಲೇರು ಅಶು ಬ್ರದರ್ ಸಿಸ್ಟರ್ ಗೊತ್ತುಜ್ಜಿ ಕಾರ್ ಬ್ರದರ್ ಸಿಸ್ಟರ್ ಗೊತ್ತುಜ್ಜಿ ಅಂಡ ದುಂಬು ಲೈವ್ ಬತ್ತಿತ್ತೇರು ತೋಜುಂಡಾರು. ಭವ್ಯ ಅಕ್ಕ ಏತ್ ಸೇರ್ ಅರಿ ಪಾಡ್ದೇರು ಬಿರಿಯಾನಿಗ್ ಪನೊಂದುಲ್ಲೇರು ಅಶೋಕನ್ನೆ ಏತ್ ಸೇರ್ ಅರಿ ಪಾಡ್ದೇರು ಬಿರಿಯಾನಿಗ್ ಇನ್ಕೇನೊಂದುಲ್ಲೇರು ಅಶು ಗಾಳಿ ಓ ಸೂಪರ್ ಆನ್ಸರ್ ಕುಡಂಜಕ್ ಆನ್ಸರ್ ಕೊರಿಯರ್ ಅಶು ಕಣ್ಣಿಗೆ ಕಾಣೋದಿಲ್ಲ, ಕೈಗೆ ಸಿಗೋದಿಲ್ಲ, ಅದಿಲ್ಲದಿದ್ದರೆ ಬದುಕೇ ಇರೋದಿಲ್ಲ ಪಂಡೇರು ಗಾಳಿ ರಡ್ಡೆಕ್ ಆನ್ಸರ್ ಕೊರಿಯರ್ ರಂಜಿತನ್ನೆ ದುಡ್ಡು ಬಂತೇರು ಸುಜಾತಕ್ಕ ಹಾಯ್ ಪನೊಂದುಲ್ಲೇರು
ದೇರು ಸುಜಾತ ಸುವರ್ಣ ಆರು ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ. ಫಸ್ಟ್ ಟೈಮ್ ಬರ್ತಿನಾರು. ಹಾಯ್ ಹಾಯ್ ಸುಜಾತಕ್ಕ ಎಂಚಲ್ಲರ್ ಲೈವ್ ಸ್ವಾಗತ ವನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ಸುಜಾತಕ್ಕ ಹೃದಯ ಪನಂದುಲ್ಲೇರು ಹೆಸರು ಪನಂದುಲ್ಲೇರು ಇಜ್ಜಿ ಇಜ್ಜಿ ಗಾಳಿ ಪನ್ಯಾರು ಅವು ಅಶು ಆನ್ಸರ್ ಕೊರಿಯರ ಗಾಳಿ ಗಾಳಿ ರಡ್ಡೆಗೆ ಆನ್ಸರ್ ಕುರಿಯರು. ಕಣ್ಣಿಗೆ ಕಾಣೋದಿಲ್ಲ ಕೈಗೆ ಸಿಗೋದಿಲ್ಲ ಅದಿಲ್ಲದಿದ್ದರೆ ಬದುಕೇ ಇಲ್ಲ ಅಶು ಆನ್ಸರ್ ಕೊರಿಯರ್. ನೆಕ್ಸ್ಟ್ ಕ್ವಶನ್ ಸತೀಶನೆ ರಡ್ಡು ಸಾರಿ ಪನ್ಲೆ ಪ್ರಶ್ನೆ ಪನಂದುಲೆ ರಡ್ಡು ಸಾರಿ ಪಂಡೆ ಏತು ಸಾರಿ ಪಂಡೆ ಸುಜಾತಕ್ಕ ಹಾಯ್ ಪನಂದುಲೆ ರಾಯ್ ಸುಜಾತಕ್ಕ ಹಾಯ್ ಹಾಯ್ ವನಸಾಂಡ್ ಕಜಿಪ್ಪು ಬೂತಾಯಿ ಪುಲಿ ಮುಂಚಿ ಪನಂದುಲೇರು ಸುಜಾತಕ್ಕ. 4 ಕಾಲಿದೆ 2 ಕೈ ಇದೆ ಬೆನ್ನು ಉಂಟು ತಲೆ ಇಲ್ಲ ನಾನು ಯಾರು ಪನಂದುಲೇರು ಅನುಸೂಯ ಕೊಂಜಿ ಕ್ವಶನ್ ಕೇಂಡೇರು. ಅಂಚನ್ ಕ್ವಶನ್ ಅನಸೂಯಕ್ಕನ ಕ್ವಶನ್ ಬತ್ತಂಡು 4 ಕಾಲಿದೆ 2 ಕೈ ಇದೆ ಬೆನ್ನು ಉಂಟು ತಲೆ ಇಲ್ಲ ನಾನು ಯಾರು. ನರಮನಿಯ ನರಮನೆ 4 ಕಾಲಿದೆ 2 ಕೈ ಇದೆ ಬೆನ್ನು ಉಂಟು ತಲೆ ಇಲ್ಲ ನಾನು ಯಾರು. ಒಂದು ಅನುನ ಕ್ವಶನ್ 2 ಸರಿ ಹೇಳಿದ್ರೆ ನಾನೇ ಉತ್ತರ ಕೊಟ್ಟೆ ಪನಂದುಲೆ ರಾಶು. ಅಂದ್ ಗುಡ್ ಗುಡ್ ಯಾರು ಗುಡ್ ಗುಡ್ ಅನುಸೂಯ ಕೊಂಜಿ ಕ್ವಶನ್ ಕೇಂಡೇರು. ಏರೆ ಗೊತ್ತುಂಡು 4 ಕಾಲಿದೆ 2 ಕೈ ಇದೆ ಬೆನ್ನು ಉಂಟು ತಲೆ ಇಲ್ಲ ನಾನು ಯಾರು. ಅಶೋಕನ್ನೇ ಕ್ಲೂ ಕೊರ್ಲೆ ಅಕ್ಕ ಪನೊಂದುಲ್ಲೇರು. ಸೇಮಿಗೆದ ಮನೆ ಪನೊಂದುಲ್ಲೇರು ಸುಜಾತಕ್ಕ. ಅನಸೂಯಕ್ಕ ಸೇಮಿಗೆದ ಮನೆ ಪನೊಂದುಲ್ಲೇರು ಸುಜಾತಕ್ಕ. ಆನ್ಸರ್ ರೈಟಾ ರಾಂಗಾ ಗೊತ್ತುಚ್ಚಿ ಅದು ಪಡಿ ಮಂಚವ ಅಡಿ ಮಂಚವ ಅದಿಪ್ಪೊಡಿಚ್ಚು ಅದು ಕೈ ಇಜ್ಜತ ಕೈ ಇಜ್ಜಿ ಕಾರುಂಡು ಪೂರ ತಿಕ್ಕಡು ಉಂಡು ಪನಂದುಲ್ಲೇರು ಅನಸೂಯಕ್ಕ. ಪೂರ ದಿಕ್ಕಡ್ಲು ಉಂಡುಗೆ 4 ಕಾಲಿದೆ 2 ಕೈ ಇದೆ ಬೆನ್ನು ಉಂಟು ತಲೆ ಇಲ್ಲ ನಾನು ಯಾರು. 4 ಕಾಲು ಇದೆ 2 ಕೈ ಇದೆ ಬೆನ್ನು ಉಂಟು ತಲೆ ಇಲ್ಲ ನಾನು ಯಾರು. ಪೂರ ದಿಕ್ಕಡ್ಲ ಉಂಡುಗೆ ಮಂಚ ಪನೊಂದುಲ್ಲೇರು ಅಶೋಕನ್ನೇ. ಸುಜಾತಕ್ಕ ಚೇರ್ ಪನೊಂದುಲ್ಲೇರು ಅಶೋಕನ್ನೇ ಕುರ್ಚಿ ಪನೊಂದುಲ್ಲೇರು. ಅನಸೂಯಕ್ಕ ದಾದಾ ಮಂಚನೆ ಚಯಾರ ಕುರ್ಚಿಯ ದಾದೆ ಪನ್ಲೆ ಕುರ್ಚಿ ಅದಿಪ್ಪುಡು ಚೇರವೇ ಓ ಚಯಾರಾದಿಪ್ಪು ಅಂದ ಚಯಾರಾದಿಪ್ಪು ಅತೆ ಅನಸೂಯಕ್ಕ. 4 ಕಾರುಂಡು 2 ಕೈ ಉಂಡು ಬೆನ್ನು ಉಂಟು ತಲೆ ಇಲ್ಲ. ಸುಜಾತಕ್ಕ ಸರಿ ಪನೊಂದುಲ್ಲೇರು ಅನಸೂಯಕ್ಕ. ಓ ಸುಜಾತಕ್ಕ ಫಸ್ಟ್ ಪಂಡೇರು ಚಯಾರಿಂದ ಹಿಡಿದು ಬೊಕ್ಕ ಕುರ್ಚಿಯಿಂದ ಅಶೋಕನ್ನೇ ಪನ್ನೆ. ಓ ಸೂಪರ್ ಸೂಪರ್ ಸುಜಾತಕ್ಕ ಫಸ್ಟ್ ಆನ್ಸರ್ ಚೇರ್ ಕುರ್ಚಿಯಿಂದ ಆನ್ಸರ್ ಮಲ್ತೊಂದುಲ್ಲೇರು ಇತ್ತೆ ಅಶು. ಅವು ಸುಜಾತಕ್ಕ ಆನ್ಸರ್ ಕೊರಿಯರ್ ಐಕ್ ಸುಜಾತಕ್ಕ ಆನ್ಸರ್ ಕೊರಿಯರ್ ಅವೇ ಕುರ್ಚಿ. 4 ಕಾಲಿದೆ 2 ಕೈ ಇದೆ ಬೆನ್ನು ಉಂಟು ತಲೆ ಇಲ್ಲ ನಾನು ಯಾರು ಚೇರ್. ಸುರು ಭವ್ಯ ಅಕ್ಕ ಪಂಡೇರು ಪನೊಂದುಲ್ಲೇರು ಅನಸೂಯಕ್ಕ. ಪಂಡನ ಓಕೆ ಓಕೆ ಸುಜಾತಕ್ಕ ಥ್ಯಾಂಕ್ ಯು ಪನೊಂದುಲ್ಲೇರು. ಅಶು ಓಕೆ ಹೇಳಿದ ಅಷ್ಟೇ ಪನೊಂದುಲ್ಲೇರು. ಓಕೆ ಓಕೆ ಕೇಶವ ಬ್ರದರ್ ಬರ್ತೀರ. ಹಾಯ್ ಕೇಶವ ಬ್ರದರ್ ಲೈವ್ಗೆ ಸ್ವಾಗತ. ಎಂಚಲರ್ ಬ್ರದರ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಕೇಶವ ಬ್ರದರ್. ಐನೇ ಕೇಂದ್ರದ್ ಯಾನ್ ಪಂಡಿನಿ ಪನೊಂದುಲ್ಲೇರು ಅಶೋಕನ್ನೇ. ಓ ಐನೇ ಕೇಂದ್ರದಿರು ಪಂಡಿನಿ. ಓಹೋ ಸೂಪರ್ ಸೂಪರ್ ಐನೇ ಕೇಂದ್ರದಿರು ಪಂಡರೆ. ಇತ ಯಾನೊಂಜಿ ಕೇನ್ಬೆ ಕಾಗೆಗಿಂತ ಕಪ್ಪು ಸುಣ್ಣಕ್ಕಿಂತ ಬಿಳಿ ಬೆಳಕಿಗಿಂತ ಬೆಳಕು ನಾನು ಯಾರು. ಅದೇ ಗೊತ್ತುಂಡೆ ಆನ್ಸರ್. ಕಾಗೆಗಿಂತ ಕಪ್ಪು ಸುಣ್ಣಕ್ಕಿಂತ ಬಿಳಿ ಬೆಳಕಿಗಿಂತ ಬೆಳಕು ನಾನು ಯಾರು. ಓ ಸುಜಾತಕ್ಕ ಕಣ್ಣು ಸೂಪರ್ ಕರೆಕ್ಟ್ ಆನ್ಸರ್. ಗುಡ್ ಗುಡ್ ಆನ್ಸರ್ ಕರೆಕ್ಟ್ ಆನ್ಸರ್ ಪಂಡೇರು ಸುಜಾತಕ್ಕ ಕಣ್ಣು. ಕ್ವಶನ್ ಪಂಡ
ಕಣ್ಣಿಗೆ ಕಾಗೆಗಿಂತ ಕಪ್ಪು, ಸುಣ್ಣಕ್ಕಿಂತ ಬಿಳಿ, ಬೆಳಕಿಗಿಂತ ಬೆಳಕು. ಕಣ್ಣು ಕರೆಕ್ಟ್ ಆನ್ಸರ್ ಸುಜಾತಕ್ಕನ. ಸತೀಶನ್ನೆ ಅಂಚ ಪನರೆಗೆ ಇಜ್ಜಿ ಅಶೋಕನ್ನ ಪನೊಂದುಲ್ಲೇರು ಸತೀಶನ್ನೆ. ಅವು ಪನೊಲ್ಲಿ ಅವಾಗಲ ಇಷ್ಟ ಸತೀಶನ್ನ ಪನಾಡ್ ತೊಂದ್ರೆ ಇಜ್ಜಿ. ಅಶೋಕನ್ನೆ ಸೂರ್ಯ ಪನೊಂದಿದ್ಲೇರು ಹತ್ತತ್ತು ಎಂಕ್ ಗೊತ್ತಾಂಡ್ ಪನೊಂದುಲ್ಲೇರು ಅನ್ಸೂಯಕ್ಕ. ಫಸ್ಟ್ಗೆ ಸುಜಾತಕ್ಕ ಆನ್ಸರ್ ಕೊಡ್ತೇರು. ಗುಡ್ಡಾರ್ ಎರಡು ಬಂಡೇರ ಅಂದ್ರೆ ಗುಬ್ಲಿ ಗುಬ್ಲಿ ಗುಡ್ಡು ಗುಡ್ಡು ಆನ್ಸರ್ ಕೊಡ್ತೇರು. ಅಕ್ಕನೇ ಪಂಡೇರ್ ಗುಡ್ ಪನೊಂದುಲ್ಲೇರು ಅನಸೂಯಕ್ಕ. ಅಶೋಕನ್ನೇ ಸುಜಾತಕ್ಕ ಈರು ಒಲ್ಪ ಉಪ್ಪುನಿ ಟ್ಯೂಷನ್ಗೆ ಬರ್ಪೆ ಅಕ್ಕ ಪನೊಂದುಲ್ಲೇರು ಅಶೋಕನ್ನೇ. ನೆಕ್ಸ್ಟ್ ಪನ್ಲೆ ಪನೊಂದುಲ್ಲೇರು ಪನ್ಪೆ ಪನ್ಪೆ ಬಲೆ ಬಲೆ ಟ್ಯೂಷನ್ಗೆ ಪನೊಂದುಲ್ಲೇರು ಸುಜಾತಕ್ಕ. ಸತೀಶನ್ನೇ ಪೂರ ಹುಷಾರುಲ್ಲೇರು ಸತೀಶನ್ನೇ ಪನೊಂದುಲ್ಲೇರು ಪೂರ ಹುಷಾರುಲ್ಲೇರು ಅಂದ್ ಈರು ಒಂಜೇ ಆನ್ಸರ್ ಕೊರ್ಜಾರು ಸತೀಶನ್ನ. ಈರು ಬಿರಿಯಾನಿ ಮಾತ್ರ ಕೇನ್ಯತ್ತೆ ಒಂಜೇ ಆನ್ಸರ್ ಕೊರ್ಜಾರು. ಕುಡ್ಲಾಡಿಪ್ಪುನು ಪನೊಂದುಲ್ಲೇರು ಸುಜಾತಕ್ಕ. ಅಲ್ಲೇ ಕುಡ್ಲಾಡಿಪ್ಪುನ್ಗೆ ಟ್ಯೂಷನ್ ಬಂದವರಿಗೆ ಪೆನ್ಷನ್ ಸಿಗಲ್ಲ ಪನೊಂದುಲ್ಲೇರು ಅಶು. ಟ್ಯೂಷನ್ಗೆ ಬಂದವರಿಗೆ ಪೆನ್ಷನ್ ಸಿಗಲ್ಲ ಪನೊಂದುಲ್ಲೇರು ಅಶು. ಅಶೋಕನ್ನೇ ಓಕೆ ಓಕೆ ಸುಜಾತಕ್ಕ ಪನೊಂದುಲ್ಲೇರು. ಸುಜಾತಕ್ಕ ಪೆನ್ಷನ್ ಸಿಗುತ್ತೆ ಪನೊಂದುಲ್ಲೇರು. ಪೆನ್ಷನ್ ಸಿಗುತ್ತೆ ಪನೊಂದುಲ್ಲೇರು. ನೆಕ್ಸ್ಟ್ ಕ್ವಶನ್ ಕೇನ್ ಬೇ ಸತೀಶನ್ನೇ ಯಾನ್ ಕಮೆಂಟ್ ಮಲ್ಪುನಾಗ ಅಗುಲು ಪಂಡು ದಾಪುಂಡು ಪನೊಂದುಲ್ಲೇರು ಅಂದೆ ಸತೀಶನ್ನ. ಅಗಲ ಈರ್ ಕಮೆಂಟ್ ಅಗಲು ಪಂಡು ದಾಪುಂಡತ್ತೆ ಇಪ್ಪಡು ಪೆನ್ಷನ್ ಸಿಗದಿದ್ರು ಟೆನ್ಷನ್ ಸಿಗುತ್ತೆ ಪನೊಂದುಲ್ಲೇರು ಸುಜಾತಕ್ಕ. ಅವು ಅಂದಿಯೇ ಪೆನ್ಷನ್ ತಿಕ್ಕಿದಿಲ್ಲ ಟೆನ್ಷನ್ ತಿಕ್ಕೊಂಡು ಈರ್ ಸುರುತಾಯ್ಕ ಆನ್ಸರ್ ಪಣಾರೆ ಎಕಡೆ ಪಂಡೆರತ್ತೆ ಸುರುತಾಯ್ಕ ಆನ್ಸರ್ ಆಂಡತ್ತೆ ಪಂಡಾರೆ ಅಂದ್ ಪಂಡೆ ಪಂಡೆ ಸುರುತಾಯ್ಕ ಆರ್ ಪಂಡೆರತ್ತೆ ಮಡಿಕೆ ಅಂದ್ ಅವೇ ಫಸ್ಟ್ ದ ಕ್ವಶನ್ ಅನಸೂಯಕ್ಕ. ಮಡಿಕೆ ಉತ್ತರ ಆಯ್ಕ್. ಟೆನ್ಷನ್ ಸಿಕ್ಕರು ಫಂಕ್ಷನ್ ಹಾಳಾಗ್ತದೆ ಪನೊಂದುಲ್ಲೇರು ಅಶು. ನೆಕ್ಸ್ಟ್ ಕ್ವಶನ್ ಬೊಂಬಾಯಿ ಮೋಟಾರು 4 ಜನ ಡ್ರೈವರ್ ಮೇಲೊಬ್ಬ ಪ್ರಯಾಣಿಕ ಕೊನೆಯಲ್ಲಿ ಎಲ್ಲರಿಗೂ ಬೇಕಾದುದು. ಬೊಂಬಾಯಿ ಮೋಟಾರು 4 ಜನ ಡ್ರೈವರು ಮೇಲೊಬ್ಬ ಪ್ರಯಾಣಿಕ ಕೊನೆಯಲ್ಲಿ ಎಲ್ಲರಿಗೂ ಬೇಕಾದುದು ಪನೊಂದುಲ್ಲೇರು. ಸುಜಾತಕ್ಕ ಊಟ ಪನೊಂದುಲ್ಲೇರು. ಊಟತ್ ಓಕೆ ಗುಡ್ ನೈಟ್ ಅಕ್ಕ ಅಣ್ಣ ಲೈವ್ಡು ಇತ್ತಿನಾಗ್ಲೇಗ್ ಮಾತೆರೆಗ್ಲ ಪನೊಂದುಲ್ಲೇರು. ಅನಸೂಯಕ್ಕ ಪಿದಾಡ್ಯಾರ ಓಕೆ ಓಕೆ ಈತ್ ಬರ್ತು ಲೈಗ್ ಬತ್ತಾರು ಮಸ್ತ್ ಥ್ಯಾಂಕ್ಸ್ ಲೈಗ್ ಬತ್ತಿನೈಕ್ ಗುಡ್ ನೈಟ್. ಓ ಅಶು ಸೂಪರ್ ಆನ್ಸರ್ ಚಟ್ಟ ಕರೆಕ್ಟ್ ಕರೆಕ್ಟ್ ಆನ್ಸರ್ ಚಟ್ಟ. ಕ್ವಶನ್ ದಾದ ಪಂಡ ಬೊಂಬಾಯಿ ಮೋಟಾರು 4 ಜನ ಡ್ರೈವರು ಮೇಲೊಬ್ಬ ಪ್ರಯಾಣಿಕ ಕೊನೆಯಲ್ಲಿ ಎಲ್ಲರಿಗೂ ಬೇಕಾದುದು. ಓಕೆ ಓಕೆ ಸೂಪರ್ ಆನ್ಸರ್ ಚಟ್ಟ. ವನಸ 10 ಜನ ಓಕೆ ಓಕೆ ವನಸ 10 ಜನ ಓಕೆ ಓಕೆ ವನಸ್ ಮಲ್ಪುಲೆ ವನಸ್ ಮಲ್ಪುಲೆ. ಅನಸೂಯ ಅಕ್ಕ ಗುಡ್ ನೈಟ್ ಪನೊಂದುಲ್ಲೇರು ಅಶೋಕನ್ನೇ. ಅಶೋಕನ್ನ ಗುಡ್ಡಿಯೇ ಈರ್ ಪನೊಂದುಲ್ಲೇರು ಅನಸೂಯ ಅಕ್ಕ. ಇತ್ತೆ ಉತ್ತರ ಕೊರ್ನಿ ಅಶು ಅಶೋಕನ್ನೇ ಉತ್ತರ ಕೊರ್ನಿ ಅಂತ ಅಶು ಮೂಜೆಕ್ ಉತ್ತರ ಕೊರಿಯರು. ಅನಸೂಯಕ್ಕ ಅಶೋಕನ್ನೇ ಗುಡ್ ಪನೊಂದುಲ್ಲೇರು. ಸತೀಶನೇ ಒಲ್ಪು ಬಲ್ತೀರ ಅಂದ್ ಅಶೋಕನ್ನೇ ತೆಲ್ತೊಂದುಲ್ಲೇರು. ಬಾಯ್ ಬಾಯ್. ಮೈಸೂರು ಮಲ್ಲಿಗೆ
ಅಶೋಕನ್ನ ಕಂಗ್ರಾಚುಲೇಷನ್ ಪನೊಂದುಲ್ಲೇರು ಸುಜಾತಕ್ಕ. ನೆಕ್ಸ್ಟ್ ಪನ್ಲೆ ಪನೊಂದುಲ್ಲೇರು ಅಶೋಕನ್ನೇ ಪನ್ಪೆ ಮಾತೆರ್ಲ ಕೇಳಲೆ ಕೆಬಿಗೊರ್ಲೆ ಇಂಚೆ ಅಶೋಕ ನಂಗೆ ತೆಲ್ಕೆ ಬರೋದುಂಟು. ಬಡ ಉಂಟು ಬಲ ಉಂಟು ಅನಸೂಯಕ್ಕ ಪನೊಂದುಲ್ಲೇರು ಸಾರಿ ಅಶು ಅಣ್ಣ ಈರ್ ಗುಡ್ ಬೈ ಮಿಸ್ ಆಂಡ್ ಓಕೆ ಪನೊಂದುಲ್ಲೇರು. ಓ ಅರೆ ಮಿಸ್ ಆಂಡ್ಗೆ ಅಶು ಅಣ್ಣೆ ಪನ್ಯತ್ತೆ ಎಂಚ ಪನೊಂದುಲ್ಲೇರು. ಅಶೋಕ್ ಅಣ್ಣ ತೆಲ್ಕೆ ಬರೋದುಂಡು. ಅಶೋಕ್ ಅಣ್ಣ ಚಟ್ಟ ಪಂಡೇರು ಸುಜಾತಕ್ಕ ಉಟ್ಟ ಪಂಡೇರು ಪನೊಂದುಲ್ಲೇರು ಸುಜಾತಕ್ಕ ಆರೆ ಪನೊಂದುಲ್ಲೇರು. ಅಶು ಓಕೆ ಪನೊಂದುಲ್ಲೇರು. ಸತೀಶ್ ಅನ್ನೆ ಅಗ್ಲೆಗ್ ಪೂರ ನೆಟ್ವರ್ಕ್ ಎಡ್ಡೆ ಉಂಡು ಅಂದು ಬೇಗ ಪನ್ಪೆರ್ ಎಂಕ್ ಬರೆಪುನಾತ್ ಪುರ್ಸೋತಿಜ್ಜಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಬುಕ್ ಪೇಜ್ ಬೇಗ ಓಪನ್ ಮಲ್ಪಲೆ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ. ನೆಕ್ಸ್ಟ್ ಕ್ವಶನ್, ತೊಳೆಗಂಬಗಳು ಬೇಕಿಲ್ಲ ಕಲ್ಲು ಮಣ್ಣು ಹಾಕಿಲ್ಲ ಕೆಳಗೆ ಬಾಗಿ ಹಾರುವ ತೂಗು ಮಂಚದಂತಿರುವ ನನ್ನರ ಮನೆ ಯಾವುದು ಪನೊಂದುಲ್ಲೇರು. ಯಾವುದು ನನ್ನರ ಮನೆ ಯಾವುದು? ತೊಲೆಗಂಬಗಳು ಬೇಕಿಲ್ಲ ಕಲ್ಲು ಮಣ್ಣು ಹಾಕಿಲ್ಲ ಕೆಳಗೆ ಬಾಗಿ ಹಾರುವ ತೂಗು ಮಂಚದಂತಿರುವ ನನ್ನರ ಮನೆ ಯಾವುದು? ಪನ್ಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಮೈ ಮರ ತೇರೇಲಿಯೇ ಅವನ ಮಾರ್ ಮೇರಾಲಿಯೇ ಅಗ್ರ ತೂ ಮಾರ್ ಮೇರೇಲಿಯೇ ऊपर बैठा ದೇರೇಲಿಯೇ ಓ ಕೋನ್ ಹಾಯ್. ಅಶೋಕ್ ಅನ್ನೆ ಆಕಾಶ ಪನೊಂದುಲ್ಲೇರು. ಸುಜಾತಕ್ಕ ಬಾವಿ ಪನೊಂದುಲ್ಲೇರು. ಸತೀಶ್ ಅನ್ನೆ ವಿಮಾನ ಪನೊಂದುಲ್ಲೇರು. ನೋ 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 ಆನ್ಸರ್. ತೊಲೆ ಕಂಬಗಳು ಬೇಕಿಲ್ಲ ಬಂಡ ಕಂಬ ಪುರ ಬೋರ್ಡ್ ಇಜ್ಜುಂಡು ಕಲ್ಲು ಮಣ್ಣು ಹಾಕಿಲ್ಲ ಕಲ್ಲು ಮಣ್ಣು ಪಾಡ್ದುಜ್ಜಿ ಕೆಳಗೆ ಬಾಗಿ ಹಾರುವೆ ಕೆಳಗೆ ಬಾಗಿ ಹಾರುವೆ ತೂಗು ಮಂಚದಂತಿರುವ ನನ್ನರ ಮನೆ ಯಾವುದು? ಅಶು ಕ್ಯಾಜಿ ಪನೊಂದುಲ್ಲೇರು. ಅವು ಹಿಂದಿಡ್ ಬನ್ನಿ ಮಾರ್ಯಾರು ಬಾರೆದ ಕೈಯಲ್ಲಿ ಪನೊಂದುಲ್ಲೇರು ಸುಜಾತಕ್ಕ ಓಕೆ ಹತ್ತು ಬಾರೆದ ಕೈಲಿ ಹತ್ತು. ಅಶು ನಾಲಗೆ ಪನೊಂದುಲ್ಲೇರು ನಾಲಗೆ ಎತ್ತು ಕ್ಲೂ ಪನ್ಲೆ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ. ಕ್ಲೂ ಪಂಡ ಒಂಜಿ ಗೂಡು ಅಶೋಕ್ ಅಣ್ಣ ಒಯ್ತ ಗೂಡು ಒಂದು ಪನ್ಲೆ ತುಲೆ ಕ್ವಶನ್ ಪನ್ಪೆ. ತೊಲೆಗಂಬಗಳು ಬೇಕಿಲ್ಲ ಕಲ್ಲು ಮಣ್ಣು ಹಾಕಿಲ್ಲ ಕೆಳಗೆ ಬಾಗಿ ಹಾರುವ ತೂಗು ಮಂಚದಂತಿರುವ ನನ್ನರ ಮನೆ ಯಾವುದು? ಅವೊಂಜಿ ಗೂಡು ಒಯ್ತ ಗೂಡು ಪನ್ಲೆ ಆತು ಕ್ಲೂ ಕೊರಿಯೆ ಗೊತ್ತಿಪ್ಪಡು ಮಾಂತಿರ ಚೂರು ನೆನಪು ಮಲ್ಪ್ಲಿ. ಕಂಬಗಳು ಬೇಕಿಲ್ಲ ಕಲ್ಲು ಮಣ್ಣು ಹಾಕಿಲ್ಲ ಕೆಳಗೆ ಬಾಗಿ ಹಾರುವ ತೂಗು ಮಂಚದಂತಿರುವ ನನ್ನರ ಮನೆ ಯಾವುದು? ಗಿಳಿ ಪಂಜರ ಪನೊಂದುಲ್ಲೇರು ಸುಜಾತಕ್ಕ. ಗಿಳಿ ಪಂಜರ ಹತ್ತು ಗಿಳಿ ಪಂಜರ ಹತ್ತು. ಒಂಜಿ ಪಂಜರ ಲೆಕ್ಕನೆ ಗೂಡೆ ಅಂಡ ಒಯ್ತ ಗೂಡು ಪನ್ಲೆ ಸುಜಾತಕ್ಕ ಗೂಡು ಗೂಡೆ 4 ಜನ ಉಳ್ಳೇ ರೈಡ್ ಗೂಡು ಗೂಡೆ.
ಹಕ್ಕಿಗೂಡೆ ಸುಜಾತಕ್ಕ ಒಯ್ತ ಗೂಡು ಮಲ್ಲೆ. ತೊಲೆ ಕಂಬಗಳು ಬೇಕಿಲ್ಲ, ಕಲ್ಲು ಮಣ್ಣು ಹಾಕಿಲ್ಲ, ಕೆಳಗೆ ಬಾಗಿ ಹಾರುವ ತೂಗು ಮಂಚದಂತಿರುವ ನನ್ನರ ಮನೆ ಯಾವುದು? ಗುಬ್ಬಚ್ಚಿಗೂಡು ಹತ್ತು ಸುಜಾತಕ್ಕ. ತೂಗು ಮಂಚದಂತಿರುವ ಅಂದುಂಡು ನೆನಪು ಮಲ್ಪಲೆಗೆ. ಅಶು ಅಕ್ವೇರಿಯಂ ಪನಂದುಲ್ಲೆರು ಅಕ್ವೇರಿಯಂ ಮತ್ತು ಅಕ್ಷಯನ್ನೇ ಬತ್ತಿರ ಒನಸಾಂಡೆ ಬ್ರದರ್ ಪನಂದುಲ್ಲೆರು ಒನಸಾಂಡೆ ಅಕ್ಷಯನ್ನ ಇರ್ನ ಒನಸಾಂಡೆ ಲೈವ್ಗೆ ಸ್ವಾಗತ ಇರೆಗ್ದಾದ ಸ್ಪೆಷಲ್ ಲೈಕ್ ಕೊರಿ ಜಡಂಜಿ ಲೈಕ್ ಕೊರ್ಲೆ ಅಕ್ಷಯನ್ನ. ಉಡದ ಗೂಡು ಉಂಡು ಅತ್ತೆ ಅವು ಪನಂದುಲ್ಲೆ ಸತೀಶ್ ಅನ್ನೆ ಅವು ಹತ್ತು ಸತೀಶ್ ಅನ್ನ ಗೂಡೆ. ಹಾಯ್ ಅಕ್ಷಯ್ ಬ್ರದರ್ ಪನಂದುಲ್ಲೆರು ಅಶೋಕ್ ಅನ್ನೆ. ಅಕ್ಷಯ್ ಬ್ರದರ್ ಲೈಕ್ ಕೊರಿ ಜಡಂಜಿ ಲೈಕ್ ಕೊರ್ಲೇವಿ. ತೊಲೆ ಕಂಬಗಳು ಬೇಕಿಲ್ಲ, ಕಲ್ಲು ಮಣ್ಣು ಹಾಕಿಲ್ಲ, ಕೆಳಗೆ ಬಾಗಿ ಹಾರುವ ತೂಗು ಮಂಚದಂತಿರುವ ನನ್ನರ ಮನೆ ಯಾವುದು? ಇತ್ಯಾಂಡತೆ ಲೈಕ್ ದೀನೆ ಪನಂದುಲ್ಲೆರು ಅಕ್ಷಯನ್ನೇ. ಓ ಲೈಕ್ ಆದಿಪ್ಪೊಡು. ಅಶು ಜೇನುಗೂಡು ಪನಂದುಲ್ಲೆರು ಜೇನುಗೂಡು ಹತ್ತು. ಜೇನುಗೂಡು ಹತ್ತು ಗೂಡೆ. ಸುವರ್ಣ ಬ್ರದರ್ ಹಾಯ್ ಪನಂದುಲ್ಲೆರು ಅಕ್ಷಯನ್ನೇ. ಅಶೋಕನ್ನ ಇರೆಗ ಹಾಯ್ ಪಂಡೇರು ಸುವರ್ಣ ಬ್ರದರ್ ಹಾಯ್ ಪಂಡೇರು ಅಶೋಕನ್ನೇ. ಹಕ್ಕಿಗೂಡೆ ಪಕ್ಕಿಯೇ ಸುಜಾತಕ್ಕವು ಪಕ್ಕಿದಾನೆ ಗೂಡು ಅವು ಪಕ್ಕಿಂದ ಆಯ್ತಾ ಆನ್ಸರ್ ಅಲ್ಲ ಅಂತ ಗೊತ್ತು ಅದಕ್ಕೆ ಪನಂದುಲ್ಲೆರು ಅಶು. ಓ ಅದೇ ಕೋರಿದ ಗೂಡು ಪನಂದುಲ್ಲೆರು ಅಶೋಕನ್ನೇ ಹತ್ತು. ಉಂದೆತ್ತ ಗೂಡುನ ಒಯ್ತ ಗೂಡುನ ಸತೀಶನ್ನ ಉಂದೆತ್ತ ಗೂಡುನ ಪಂಡ. ಹಾಯ್ ಬ್ರದರ್ ಎಂಚೊಲ್ಲಾರ್ ಪನಂದುಲ್ಲೆರು ಅಶೋಕನ್ನೇ. ಕಾಗೆ ಗೂಡು ಪನಂದುಲ್ಲೆರು ಸುಜಾತಕ್ಕ ಹತ್ತು. ತೂಗು ಮಂಚದಂತಿರುವ ಗೂಡು ಕ್ಲೂ ಕೊರಿಯತ್ಲೆ ತೂಗು ಮಂಚದಂತಿರುವ ಗೂಡು. ತೊಲೆ ಕಂಬಗಳು ಬೇಕಿಲ್ಲ, ಕಲ್ಲು ಮಣ್ಣು ಹಾಕಿಲ್ಲ, ಕೆಳಗೆ ಬಾಗಿ ಹಾರುವ ತೂಗು ಮಂಚದಂತಿರುವ ನನ್ನರ ಮನೆ ಯಾವುದು? ಬ್ರಹ್ಮ ಕಲಶ ಹೈಯೆಸ್ಟ್ ಇವತ್ತು ಪನಂದುಲ್ಲೆರು ಅಕ್ಷಯನ್ನೇ ಅಂದೆ. ಓಕೆ. ಗುಬ್ಬಚ್ಚಿ ಗೂಡಿನಲ್ಲಿ ಕದ್ದು ಮುಚ್ಚಿ ಪನಂದುಲ್ಲೆರು ಅಶು. ಯಾನ್ ಪಂಡೆ ಅತ್ತೆ ತೂಲೆ ಪನಂದುಲ್ಲೆರು ಸತೀಶನ್ನೇ. ಈರಿದಾದನ ಪಂಡರ್ ಉಂದೆತ ಗೂಡುನ ಪಂಡರ್ ಅವು ದಾದ ಅವು ಐತ ಹತ್ತಿಯೇ ಸತೀಶನ್ನ ಐತ ಕೂಡ ಹತ್ತು. ಸಾಯಿಲೆ ಬಾಲೆ ಅತ್ತ ಅವು ಹತ್ತು ಸತೀಶನ್ನ ಸಾಯಿಲೆನ ಬಾಲೆ ಹತ್ತು. ಗುಬ್ಬಚ್ಚಿ ಗೂಡು ಹತ್ತು ಅಶೋಕ್ ಗುಬ್ಬಚ್ಚಿ ಗೂಡು ಹತ್ತು. ಪ್ರಕಾಶನೇ ಪಿದಾಡ್ಯಾರ ಗುಡ್ ನೈಟ್ ಅನ್ನ ಎಲ್ಲೆ ತಿಕ್ಕುಗ ಬಾಯ್ ಪನಂದುಲ್ಲೆರು. ಓಕೆ ಪ್ರಕಾಶನ ಎಲ್ಲೆ ತಿಕ್ಕುಗ ಗುಡ್ ನೈಟ್ ಬಾಯ್. ಅಶೋಕನ್ನೆಲ್ಲ ಪನಂದುಲ್ಲೆರು ಗುಡ್ ನೈಟ್ ಪ್ರಕಾಶ್ ಬ್ರದರ್ ಪನಂದುಲ್ಲೆರು. ಸೋತೇರ್ ಪೂರ ಪನಂದುಲ್ಲೆರು ಸುಜಾತಕ್ಕ ಅಂದ್ಯ ಪೂರ ಸೋತೇರ್ ಆನ್ಸರ್ ಪನೋಡಯನ್ ಆಯ್ತಾ. ಕ್ವಶನ್ ತೊಳೆ ಕಂಬಗಳು ಬೇಕಿಲ್ಲ, ಕಲ್ಲು ಮಣ್ಣು ಹಾಕಿಲ್ಲ, ಕೆಳಗೆ ಬಾಗಿ ಹಾರುವ ತೂಗು ಮಂಚದಂತಿರುವ ನನ್ನರ ಮನೆ ಯಾವುದು? ಆನ್ಸರ್ ಗೊತ್ತು ಜಾಯರೆಗ್ಲಾ. ಶುಭಾನೀತಾ ನಮಸ್ತೆ ಸಿಸ್ಟರ್ ಲೈವ್ಗೆ ಸ್ವಾಗತ. ಇಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ. ಮಸ್ತ್ ಥ್ಯಾಂಕ್ಸ್ ಲೈವ್ಗೆ ಬರ್ತೀನಿ. ಐಕ್ ಮನಸಾಂಡ ಸಿಸ್ಟರ್ ದಾದಾ ಸ್ಪೆಷಲ್ ಲೈವ್ಗೆ ಒಂಜಿ ಲೈಕ್ ಕೊರ್ಲೆ.
ಸತೀಶ್ ಅಣ್ಣ ಈರೇ ಪನ್ಲೆ ಬಾರಿ ಲೇಟ್ ಆಂಡ್ ಪನೊಂದುಲ್ಲೇರು. ಬಲ್ಲ ಮಂಜಾಡ್ದು ಉಂಟು ಇನಿ ಸುರು ಪನೊಂದುಲ್ಲೇರು ಅಕ್ಷಯ್ ಅನ್ನೆ. ಓ ಬಲ್ಲ ಮಂಜಾದನ ಸುರು ಐನಿ ಬ್ರಹ್ಮಕಲಶ ಅಂದೇ ಅಕ್ಷಯ್ ಬ್ರದರ್ ಪನೊಂದುಲ್ಲೇರು. ಅಕ್ಷಯ್ ಬ್ರದರ್ ಬಲ್ಲ ಮಂಜದ ಬ್ರಹ್ಮಕಲಶ ತೇನಿ. ಶುಭ ಸಿಸ್ಟರ್ ಲೈಕ್ ಕೊರ್ಲೇವಿ ಆನ್ಸರ್ ಗೊತ್ತಾಯ್ ಜಾತ ಎರೆಗ್ಲ ಅವು ಗೀಜಗನ ಗೂಡು. ಗೀಜಗನ ಗೂಡು ಗುಬ್ಬಿಗೂಡು ಹತ್ತು ಅಶು ಬ್ರದರ್. ಗೀಜಗನ ಗೂಡವು ತೊಲೆಗಂಬಗಳು ಬೇಕಿಲ್ಲ, ಕಲ್ಲು ಮಣ್ಣು ಹಾಕಿಲ್ಲ, ಕೆಳಗೆ ಬಾಗಿ ಹಾರುವ ತೂಗು ಮಂಚದಂತಿರುವ ನನ್ನ ಅರಮನೆ ಯಾವುದು? ಗೀಜಗನ ಗೂಡು ಅಂದೇ. ನೆಕ್ಸ್ಟ್ ಪನ್ಲೆ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ. ಬುಕ್ಕ ನಮ್ಮ ಗ್ರಾಮಡು ಉಂಡು ಪನೊಂದುಲ್ಲೇರು ಅಶೋಕ್ ಅನ್ನೆ. ಸತೀಶ್ ಅನ್ನೆ ಅಂಚ ಬಂಡ ದಾದೆ ಪನೊಂದುಲ್ಲೇರು. ಅವನಿ ಪಕ್ಕಿಂಡತೆ ಗೀಜಗ ಪಕ್ಕಿ ಐತ ಗೂಡವು. ಗುಬ್ಬಚ್ಚಿ ಗೀಜಗನ ಒಂಜೆ ಪನೊಂದುಲ್ಲೇರು ಅಂದೇ. ಓ ಆದಿಪ್ಪು ಗೊತ್ತಿಜ್ಜಿ ಮಾರ್ರೆ ಅವಳ ಆದಿಪ್ಪು ಅಶು. ಪಂಚಲಿಂಗೇಶ್ವರ ದೇವಸ್ಥಾನಡು ಉಂಟು ಪನೊಂದುಲ್ಲೇರು ಅಕ್ಷಯ್ ಬ್ರದರ್. ಪಂಚಲಿಂಗೇಶ್ವರ ದೇವಸ್ಥಾನಡು ಬ್ರಹ್ಮಕಲಶ ಉಂಡು ಪನೊಂದುಲ್ಲೇರು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಡಿ. ಏರ್ ಲೈಕ್ ಕೊರ್ದ್ಯಾರು ಲೈಕ್ ಕೊರ್ಲೇವೆ. ಅಪಗಂಡ ಅರೆಗ್ ಕೊರ್ಲೆ ಬಿರಿಯಾನಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಸುಜಾತಕ್ಕ ಪನೊಂದುಲ್ಲೇರು ಅಂಚಾಂಡ ಸುಜಾತಕ್ಕನ ಆನ್ಸರ್ ಸರಿ ಪನೊಂದುಲ್ಲೇರು ಸುಜಾತಕ್ಕ ಅಂದೇ. ಓಕೆ ಓಕೆ ಅವು ಗುಬ್ಬಚ್ಚಿಲ ಗೀಜಗೆ ಒಂಜೆ ದಾದ ಗೊತ್ತುಜ್ಜಿ ಅಂಚ. ಲೈಕ್ ಡನ್ ಪನೊಂದುಲ್ಲೇರು ಅಕ್ಷಯ್ ಬ್ರದರ್. ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಅಶು ಓಕೆ ಬಾಯ್ ಪನೊಂದುಲ್ಲೇರು. ಓಕೆ ಓಕೆ ಬಾಯ್. ಈತ ಬರ್ತು ಲೈವ್ ಬರ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಬತ್ತಿನೈಕ್. ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್. ಬಾಯ್ ಅಶು ಬ್ರದರ್ ಗುಡ್ ನೈಟ್ ಪನೊಂದುಲ್ಲೇರು ಅಶೋಕ್ ಅನ್ನೆಲ್ಲ. ಚೂರು ಉಂತುಲೆ ಅಶೋಕನ್ನ ಪನೊಂದುಲ್ಲೇರು ಸುಜಾತಕ್ಕ ಅಂದಂದು ಚೂರು ಉಂತುಲೆ. ಇರೆಗ್ ಬೊಡ್ಚಿಂಡ ಎಂಕ್ ಇಪ್ಪಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಓಕೆ ಓಕೆ ಪನೊಂದುಲ್ಲೇರು ಸುಜಾತಕ್ಕ ಅಂದಿಯೇ ಬ್ರದರ್ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ. ಸತೀಶ್ ಅನ್ನೆ ಒಲ್ಪದಾರಂದು ಕೇನೊಂದುಲ್ಲೇರು ಸುಜಾತಕ್ಕ. ಸತೀಶ್ ಅನ್ನ ಈರು ಒಲ್ಪದಾರಂದು ಸುಜಾತಕ್ಕ ಕೇನೊಂದುಲ್ಲೇರು. ನೆಕ್ಸ್ಟ್ ಬರಡ್ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ. ಓಕೆ ಓಕೆ ಕೇನ್ ಬೆತ್ತೆ ಪನ್ಲೆ ಬೊಕ್ಕ ಒಂಜಿ ಪನೊಂದುಲ್ಲೇರು. ಅಣ್ಣ ತಮ್ಮಂದಿರು ಇಬ್ಬರು ತಾ ಮುಂದು ಅಂತ ನಡೀತಾರೆ, ಆದರೆ ಯಾರೊಬ್ಬರು ಮುಂದಿಲ್ಲ ಯಾರೊಬ್ಬರು ಹಿಂದಿಲ್ಲ.
ಪನ್ಲೆ ಆನ್ಸರ್ ಯಾನ್ ತಲಪಾಡಿ ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಣ್ಣ ತಮ್ಮಂದಿರು ಇಬ್ಬರು ತಾ ಮುಂದು ಅಂತ ನಡೀತಾರೆ, ಆದರೆ ಯಾರೊಬ್ಬರೂ ಮುಂದಿಲ್ಲ, ಯಾರೊಬ್ಬರೂ ಹಿಂದಿಲ್ಲ. ಅಂತ್ರದೇ ಸುಜಾತಕ್ಕ ಕಣ್ಣು ಪನೊಂದುಲ್ಲೆರ್. ನೋ ನೋ. ಓ ಅಶೋಕನ್ನೇ ಆನ್ಸರ್ ಕೊರಿಯರ್ ಕಾಲು. ಕರೆಕ್ಟ್ ಆನ್ಸರ್ ಕಾಲು. ಅಶೋಕನ ಆನ್ಸರ್ ಕರೆಕ್ಟ್ ಕಾಲು. ಎಸ್ ಕಾಲು ಪನೊಂದುಲ್ಲೆರ್ ಸುಜಾತಕ್ಕಲ. ಓಕೆ ಓಕೆ ಕಾಲು ಆಯ್ತ ಉತ್ತರ ಕಾಲು. ಅಣ್ಣ ತಮ್ಮಂದಿರು ಇಬ್ಬರು ತಾ ಮುಂದು ಅಂತ ನಡೀತಾರೆ, ಆದರೆ ಯಾರೊಬ್ಬರು ಮುಂದಿಲ್ಲ, ಯಾರೊಬ್ಬರು ಹಿಂದಿಲ್ಲ. ಕಾಲು. ಓಕೆ ಓಕೆ ಕರೆಕ್ಟ್ ಆನ್ಸರ್. ಸತೀಶಣ್ಣ ಎನ್ನ ಉಡುಪಿ ಪನೊಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್. ಎಂದರಲ್ಲಿ ಮುಟ್ಟನೆ ಕೆನೊಂದುಲ್ಲೆರ್ ಅಕ್ಷಯ್ ಬ್ರದರ್. ಸುಜಾತಕ್ಕ ಒಲ್ಪ ಊರು ಪನೊಂದುಲ್ಲೆರ್. ಸುಜಾತಕ್ಕ ಒಲ್ಪ ಉಡುಪಿಡ್ ಕೆನೊಂದುಲ್ಲೆರ್. ಸತೀಶಣ್ಣ ಉಡುಪಿಡ್ ಒಲ್ಪನ್ ಸುಜಾತಕ್ಕ ಕೆನೊಂದುಲ್ಲೆರ್. ಯಾನ್ ಉರುವಷ್ಟೂರು ಅಶೋಕನ್ನ ಪನೊಂದುಲ್ಲೆರ್ ಸುಜಾತಕ್ಕ. ಇಂದ್ರಿ ಒಂತೆ ದೂರ ಉಂಡು. ಇಂದ್ರಾಳಿ ಒಂತೆ ದೂರ ಉಂಡು. ಇಂದ್ರಾಳಿ ಉಡುಪಿ ಪೆರ್ಡೂರು ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಂದೆ ಸುಜಾತಕ್ಕ ಪನೊಂದುಲ್ಲೆರ್. ನೆಕ್ಸ್ಟ್ ಕ್ವಶನ್. ತಲೆಪಟ್ಟ ರಾಯನಿಗೆ ಇಬ್ಬರು ಮಕ್ಕಳು. ಒಬ್ಬ ಏರಿದರೆ ಮತ್ತೊಬ್ಬ ಇಳಿತಾನೆ. ಒಮ್ಮೊಮ್ಮೆ ಇಬ್ಬರು ಸಮಾನಾಗಿರುತ್ತಾರೆ. ಓ ಇಂದ್ರಾಳಿಯ ಪನೊಂದುಲ್ಲೆರ್ ಸುಜಾತಕ್ಕ. ನೆಕ್ಸ್ಟ್ ಕ್ವಶನ್. ತಲೆಪಟ್ಟ ರಾಯನಿಗೆ ಇಬ್ಬರು ಮಕ್ಕಳು. ಒಬ್ಬ ಏರಿದರೆ ಮತ್ತೊಬ್ಬ ಇಳಿತಾನೆ. ಒಮ್ಮೊಮ್ಮೆ ಇಬ್ಬರೂ ಸಮಾನಾಗಿರುತ್ತಾರೆ. ನಾನು ಯಾರು? ತಲೆಪಟ್ಟ ರಾಯನಿಗೆ ಇಬ್ಬರು ಮಕ್ಕಳು. ಒಬ್ಬ ಏರಿದರೆ ಮತ್ತೊಬ್ಬ ಇಳಿತಾನೆ. ಒಮ್ಮೊಮ್ಮೆ ಇಬ್ಬರು ಸಮಾನಾಗಿರುತ್ತಾರೆ. ನಾನು ಯಾರು? ಉಗ್ಗೆಲ್ದ ಬಲ್ಲು ಪನೊಂದುಲ್ಲೆರ್ ಸುಜಾತಕ್ಕ. ರಾಂಗ್ ಆನ್ಸರ್. ಉಗ್ಗೆಲ್ದ ಬಲ್ಲು ಅತ್ತು. ತಲೆಪಟ್ಟ ರಾಯನಿಗೆ ಇಬ್ಬರು ಮಕ್ಕಳು. ಒಬ್ಬ ಏರಿದರೆ ಮತ್ತೊಬ್ಬ ಇಳಿತಾನೆ. ಒಮ್ಮೊಮ್ಮೆ ಇಬ್ಬರು ಸಮಾನಾಗಿರುತ್ತಾರೆ. ನಾನು ಯಾರು? ಉಗ್ಗೆಲ್ದ ಬಲ್ಲು ಅತ್ತು ಸುಜಾತಕ್ಕ. ಈರೆ ಪನ್ಲೆಗೆ ಪನೊಂದುಲ್ಲೆರ್. ಕಣ್ಣು ಪನೊಂದುಲ್ಲೆರ್ ಅಶೋಕನ್ನೆ. ಕಣ್ಣು ಅತ್ತು. ತಲೆರಾಯ ಪಟ್ಟನಿಗೆ ಇಬ್ಬರು ಮಕ್ಕಳು. ಒಬ್ಬ ಏರಿದರೆ ಮತ್ತೊಬ್ಬ ಇಳಿತಾನೆ. ಒಮ್ಮೊಮ್ಮೆ ಇಬ್ಬರು ಸಮಾನಾಗಿರುತ್ತಾರೆ. ನಾನು ಯಾರು? ಸತೀಶನ್ನೆಲ್ಲ ಕಣ್ಣು ಪನೊಂದುಲ್ಲೆರ್. ಕಣ್ಣು ಅತ್ತು. ಕೈ ಪನೊಂದುಲ್ಲೆರ್ ಅಶೋಕನ್ನೆ. ಕೈ ಅತ್ತು. ಜನಕ್ಲೆಡ ಉಂಡ ಪನೊಂದುಲ್ಲೆರ್ ಸತೀಶನ್ನೆ. ಜನಕ್ಲೆಡ ಇಜ್ಜಿ ಸತೀಶಣ್ಣ. ಕಣ್ಣು ಅತ್ತು ಮುಂಕು ಪನೊಂದುಲ್ಲೆರ್ ಸುಜಾತಕ್ಕ. ಜನಕ್ಲೆಡ ಇಜ್ಜಿ ಸತೀಶಣ್ಣ. ಜನಕ್ಲೆಗ್ ಬೋಡವು ಸತೀಶಣ್ಣ. ಜನಕ್ಲೆಡ ಇಜ್ಜಿ ಆಂಡ ಜನಕ್ಲೆಗ್ ಮಸ್ತ್ ಪ್ರಯೋಜನ ಉಂಡಾಯ್ತ. ಅವು ಬೋಡೆ ಆಪುಂಡು. ಏಪಲ ಬೋಡ ಆಪುಂಡು ಅವು. ವಸ್ತು ಪನೊಂದುಲ್ಲೆರ್ ಅಶೋಕನ್ನೆ. ಎಂದೇ ವಸ್ತು? ವಸ್ತು ಅಸ್ತೆ.
ಸುಜಾತಕ್ಕ ದಾನ ಆಪನೊಂದುಲ್ಲೇರು ದಾನ ಹತ್ತು ಕೂಡ ಬನ್ಪೆ ಕ್ವಶನ್. ತಲೆಪಟ್ಟ ರಾಯನಿಗೆ ಇಬ್ಬರು ಮಕ್ಕಳು, ಒಬ್ಬ ಏರಿದರೆ ಮತ್ತೊಬ್ಬ ಇಳಿತಾನೆ, ಒಮ್ಮೊಮ್ಮೆ ಇಬ್ಬರು ಸಮನಾಗಿರುತ್ತಾರೆ, ನಾನು ಯಾರು? ತಲೆಪಟ್ಟ ರಾಯನಿಗೆ ಇಬ್ಬರು ಮಕ್ಕಳು, ಒಬ್ಬ ಏರಿದರೆ ಮತ್ತೊಬ್ಬ ಇಳಿತಾನೆ, ಒಮ್ಮೊಮ್ಮೆ ಇಬ್ಬರು ಸಮನಾಗಿರುತ್ತಾರೆ. ಸತೀಶನ್ನೇ ಮುಟ್ಟು ಪನೊಂದುಲ್ಲೇರು ಮುಟ್ಟು 10. ಸೆಡ್ಲ ಉಂಡು ಬರ್ಸ ಬರ್ಪುಂಡ ಪನೊಂದುಲ್ಲೇರು ಅಕ್ಷಯ್ ಬ್ರದರ್. ಅಂಜಿ ಅಕ್ಷಯ್ ಬ್ರದರ್ ಇಂಚಿಲ ಮುಲ್ಪ ಎಕಡೆ ತೆಡಿಲಿತ್ತುಂಡು ಬೊಕ್ಕ ಕಡಿಮೆ ಅಂಡು. ಸುಬ್ರಹ್ಮಣ್ಯ ಸೈಡ್ ಬತ್ತಿಪ್ಪೊಡು ಪನೊಂದುಲ್ಲೇರು ಅಕ್ಷಯ್ ಬ್ರದರ್ ಅಂದೆ. ಓಕೆ ನೀರು ಪನೊಂದುಲ್ಲೇರು ಸುಜಾತಕ್ಕ ನೀರು 10. ಅವು ಇತ್ತೆ ಅಗತ್ಯ ಬೋಡಿಯೇ ಏಪಲ ಚಪ್ಪಲ್ ಪನೊಂದುಲ್ಲೇರು ಅಶೋಕನ್ನೇ ಚಪ್ಪಲ್ 10 ರಾಂಗ್ ಆನ್ಸರ್. ತಲೆರಾಯ ಪಟ್ಟನಿಗೆ ಇಬ್ಬರು ಮಕ್ಕಳು, ಒಬ್ಬ ಏರಿದರೆ ಮತ್ತೊಬ್ಬ ಇಳಿತಾನೆ, ಒಮ್ಮೊಮ್ಮೆ ಇಬ್ಬರು ಸಮನಾಗಿರುತ್ತಾರೆ. ನಾನು ಯಾರು? ಗೊತ್ತಿತ್ತಂಡ ಪನ್ಲೆ ಬೇಗ ಆನ್ಸರ್. ತಲೆರಾಯ ಪಟ್ಟನಿಗೆ ಇಬ್ಬರು ಮಕ್ಕಳು, ಒಬ್ಬ ಏರಿದರೆ ಮತ್ತೊಬ್ಬ ಇಳಿತಾನೆ, ಒಮ್ಮೊಮ್ಮೆ ಇಬ್ಬರು ಸಮನಾಗಿರುತ್ತಾರೆ, ನಾನು ಯಾರು? ಸುಜಾತಕ್ಕ ಗೊತ್ತುಜ್ಜಿ ಪನೊಂದುಲ್ಲೇರು. ಏರೆಗ್ಲ ಆನ್ಸರ್ ಗೊತ್ತುಜ್ಜತೆ. ಸುಜಾತಕ್ಕ ಗೊತ್ತುಜ್ಜಿ ಪನೊಂದುಲ್ಲೇರು. ಜ್ವರ ಸೀತನ ಪನೊಂದುಲ್ಲೇರು ಸತೀಶನ್ನೇ ಜ್ವರ ಸೀತನ ಪನೊಂದುಲ್ಲೇರು. ಸುಜಾತಕ್ಕ ಗೊತ್ತುಂಡೆ ಆನ್ಸರ್ ಎಂಕ್ಲೆ ಗೊತ್ತುಜ್ಜಿ ಪನೊಂದುಲ್ಲೇರು. ಸತೀಶನ್ನೇ ಜ್ವರ ಸೀತನ ಕೇನೊಂದುಲ್ಲೇರು. ಬ್ರದರ್ ಗುಡ್ಡೆ ಅಂಗಡಿ ಹತ್ರ ಅಡಿಯಾ ಅಂದ ಅಕ್ಷಯ್ ಬ್ರದರ್ ಕೇನೊಂದುಲ್ಲೇರು. ಗುಡ್ಡೆ ಅಂಗಡಿ ಹತ್ರ ಅಡಿ ಪನೊಂದುಲ್ಲೇರು. ತಲೆರಾಯ ಪಟ್ಟನಿಗೆ ಇಬ್ಬರು ಮಕ್ಕಳು, ಒಬ್ಬ ಏರಿದರೆ ಮತ್ತೊಬ್ಬ ಇಳಿತಾನೆ, ಒಮ್ಮೊಮ್ಮೆ ಇಬ್ಬರು ಸಮನಾಗಿರುತ್ತಾರೆ, ಅಂಗಡಿಡುಂಡು ಅಂಗಡಿಡು. ಎಲ್ಲ ಆನ್ಸರ್ ಗೊತ್ತಿತ್ತು ನ ಪನ್ಲೆ. ತೂಕ ಪನೊಂದುಲ್ಲೇರು ಸುಜಾತಕ್ಕ. ಓಕೆ ತಕ್ಕಡಿ ಕರೆಕ್ಟ್ ಆನ್ಸರ್ ಸುಜಾತಕ್ಕ ತಕ್ಕಡಿ. ಗುರುರಾಜ್ ಬ್ರದರ್ಲ ತಕ್ಕಡಿ ಬಂಡೆ ರೈಟ್ ದುಂಬು ತೂಕ ಅಂದು ಸುಜಾತಕ್ಕ ಬಂತೇರು. ಜೆರ್ರಿ ಬ್ರದರ್ ಬಂದ್ರು. ಹಾಯ್ ಜೆರ್ರಿ ಬ್ರದರ್, ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈವಿಗೆ ಸ್ವಾಗತ. ಲೈವಿಗೆ ಲೈಕ್ ಕೊಡೋದಿದೆ ಲೈಕ್ ಕೊಡಿ. ಗುರುರಾಜ್ ಬ್ರದರ್ ಇರ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ತೋಜಿನ ಮಸ್ತ್ ಥ್ಯಾಂಕ್ಸ್. ಲೈವ್ಗೆ ಬರ್ತೀನಿ ಕೊನ ಸಾಂಡೆ ದಾದ ಸ್ಪೆಷಲ್ ಲೈಕ್ ಕೊರಿ ಜಡಂಜಿ ಲೈಕ್ ಕೊರ್ಲೆ. ತಕ್ಕಡಿ ಕರೆಕ್ಟ್ ಆನ್ಸರ್. ಫಸ್ಟ್ ಪಂಡೇರು ಸುಜಾತಕ್ಕ ತೂಕ ಅಂದು ಅವೇ ತಕ್ಕಡಿ. ಅಂಗಡಿ ಡುಂಡು ಪನ್ನಗರಪ್ಪ ಗೊತ್ತಾಂಡು ಮಾತರೆಗ್ಲ ತಕ್ಕಡಿ ಬಂಡೇರು. ಗುರು ಅಣ್ಣ ನಮಸ್ಕಾರ ಪನೊಂದುಲ್ಲೇರು ಸುಜಾತಕ್ಕ. ಗುರುರಾಜ್ ಬ್ರದರ್ ಇರೆಗ್ ನಮಸ್ಕಾರ ಪಂಡೇರು ಸುಜಾತಕ್ಕ. ಏರ್ಲ ಲೈಕ್ ಕೊರ್ಜಾರ್ಡ ಲೈಕ್ ಕೊರ್ಲೆ. ನೆಕ್ಸ್ಟ್ ಕ್ವಶನ್. ಡವ ಡವ ಓಡುವ ಕುದುರೆ ನಾನಲ್ಲ, ಕೂಕು ಎಂದು ಕೂಗುವ ಕೋಳಿ ನಾನಲ್ಲ,
ಹೊಗೆ ಉಗುಳುವುದು ಒಲೆಯ ಗೂಡಲ್ಲ, ಹಾಗಾದರೆ ನಾನು ಯಾರು? ದಡ ದಡ ಓಡುವ ಕುದುರೆ ನಾನಲ್ಲ, ಕೂಕು ಎಂದು ಕೂಗುವ ಕೋಳಿ ನಾನಲ್ಲ, ಹೊಗೆ ಉಗುಳುವ ಒಲೆಯ ಗೂಡಲ್ಲ, ಹಾಗಾದರೆ ನಾನು ಯಾರು? ರೈಲು ಕರೆಕ್ಟ್ ಆನ್ಸರ್ ಸುಜಾತಕ್ಕನ. ಸುಜಾತಕ್ಕ ಹೊರ ಗಡಿಯಾರ ಬಂಡೇರು, ಐದು ದೊಕ್ಕ ರೈಲು ಬಂಡೇರು, ಕರೆಕ್ಟ್ ಆನ್ಸರ್. ಗುರು ಅನ್ನ ಇರೆಡು ದುಂಬು ರೈಲು ಒಂದು ಸುಜಾತಕ್ಕ ಆನ್ಸರ್ ಪಂಡೇರು ಮಾರ್ರೆ. ರೈಲು ಕರೆಕ್ಟ್ ಆನ್ಸರ್ ಸುಜಾತಕ್ಕನ. ಓಕೆ ಓಕೆ ಸುಜಾತಕ್ಕ ಸುಮಾರಕ್ಕೆ ಆನ್ಸರ್ ಕೊರಿಯರು. ಗುರುರಾಜನ್ನೆಲ್ಲ ನಮಸ್ಕಾರ ಬಂತೇರು ಸುಜಾತಕ್ಕವೇ. ಗುರುರಾಜನ ಲೈಕ್ ಕೊರಿಯಾರೆ 8. ಓಕೆ ಥ್ಯಾಂಕ್ ಯು. ಗುರುರಾಜ್ ಬ್ರದರ್ ಹಾಯ್ ಪಂಡೇರು ಅಶೋಕನ್ನೇ. ರೈಲು ರೈಲು ಕರೆಕ್ಟ್ ಆನ್ಸರ್. ಸುಜಾತಕ್ಕ ಟೀಚರ್ ಏನೊಂದುಲೇರು ಅಶೋಕನ್ನೇ. ಸುಜಾತಕ್ಕ ಇರು ಟೀಚರ್ ಅಂದಕ್ಕೆ ಏನೊಂದುಲೇರು ಅಶೋಕನ್ನೇ. ಹಾ ಆದಿತ್ಯ ಟೀಚರ್ ಇತ್ತೆ ಬ್ಯಾಂಕ್ಡ್ ಪನೊಂದುಲ್ಲೇರು ಸುಜಾತಕ್ಕ. ಗುರುರಾಜನ್ನೇ ಹಾಯ್ ಪಂಡೇರು. ಹಾಯ್ ಗುರುರಾಜನ್ನ ಹಾಯ್. ಉನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೇಗ್. ಅಶೋಕನ್ನ ಹಾ ಆದಿತ್ಯರಿಗೆ ಟೀಚರ್ ಇತ್ತೆ ಬ್ಯಾಂಕ್ಡ್ಗೆ ಯಾರು. ಅಂದೇ ಸುಜಾತಕ್ಕ ಪನೊಂದುಲ್ಲೇರು ಅಶೋಕನ್ನೇ. ಸತೀಶನ್ನೇ ಗುಡ್ ನೈಟ್ ಅನ್ನ ಅಕ್ಕ ಪೂರ ಜನಕ್ಲ ಎಲ್ಲೆ ಬರ್ಪೆ ಉನ್ಪೆ ಪನೊಂದುಲ್ಲೇರು. ಓಕೆ ಓಕೆ ಸತೀಶ್ ಅನ್ನ ಒನಸ್ ಮಲ್ಪ್ಲೆ ಇತ್ತು ಬರ್ತು ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್. ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಎಲ್ಲೆ ಬಲೆ. ಬಟ್ ಎಂಕ್ ಟೀಚರ್ ಜಾಬ್ ಎಡ್ಡೆ ಪನೊಂದುಲ್ಲೇರು ಸುಜಾತಕ್ಕ ಅಂದೆ ಬಕದಾಯಿ ಟೀಚರ್ ಜಾಬ್ ಬುಡಿಯಾರು. ಓಯ್ ಸತೀಶ್ ಅನ್ನ ಚೂರು ಉಂತುಲೆ ಪನೊಂದುಲ್ಲೇರು ಸುಜಾತಕ್ಕ. ಸತೀಶ್ ಅನ್ನ ಚೂರು ಉಂತುಲೆ ಎಂದು ಸುಜಾತಕ್ಕ ಪನೊಂದುಲ್ಲೇರು. ಓಕೆ ಗುಡ್ ನೈಟ್ ಸತೀಶ್ ಬ್ರದರ್ ಪನೊಂದುಲ್ಲೇರು ಅಶೋಕನ್ನೆಲ್ಲ. ನೆಕ್ಸ್ಟ್ ಕ್ವಶನ್. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಸತೀಶನ್ನೆಲ್ಲ ಅಶೋಕನ್ನ ಗುಡ್ ನೈಟ್ ಪನೊಂದುಲ್ಲೇರು. ವಾ ಬ್ಯಾಂಕಡ್ ಸುಜಾತಕ್ಕ ಅಂದ ಅಶೋಕನ್ನಕ್ಕೆ ಏನೊಂದುಲ್ಲೇರು. ಸತೀಶನ್ನೇ ಆವು ಪನೊಂದುಲ್ಲೇರು. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. MC ಸೀಡ್ಗೆ ಸುಜಾತಕ್ಕ MC ಸೀಡು ಪನೊಂದುಲ್ಲೇರು. ಅಶೋಕನ್ನೇ ತೂಕ ಕಾಲು ಕೈ ಪನೊಂದುಲ್ಲೇರು. ಹತ್ತಿಯೇ ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಟೀಚರ್ ಕೆಲಸ ಕಷ್ಟ ಉಂಡಿಯೇ ಪನೊಂದುಲ್ಲೇರು ಅಶೋಕನ್ನೇ. ನಾಗೇಶನ್ನ ಬಂದರು ಜೈ ಶ್ರೀರಾಮ್. ಓ ನಾಗೇಶನ್ನ ಭಾರಿ ಅಪರೂಪ ನಾಗೇಶನ್ನ ವಂಚಿಪೋತಾರ ನಾಗೇಶನ್ನ ಲೈವ್ಗೆ ಸ್ವಾಗತ. ಮಸ್ತ್ ಸಮಯ ಅಂಡೀರ್ ಬರಂದೆ ಮಸ್ತ್ ಥ್ಯಾಂಕ್ಸ್ ಲೈವ್ಗೆ ಬರ್ತಾರೆ ಒನಸಾಂಡೆ ದಾದಾ ಸ್ಪೆಷಲ್. ಅಶೋಕನ್ನ ಲೈಕ್ ಕೊರಿ ಜಡನಿ ಲೈಕ್ ಕೊರ್ಲಿ. ಬಿರಿಯಾನಿ ಸಿಕ್ಕೊಂಡು ಅಂದು ಎನ್ನಿಯ ಇನಿ ಒನಸು ಮಲ್ಪೊಡು ಪನೊಂದುಲ್ಲೇರು ಸತೀಶನ್ನೇ. ಓ ಸತೀಶ ನೀರು ಒಂಜೇ ಕ್ಲಾನ್ ಸರ್ ಕೊಡ್ಜಾರು ಮಾರ್ರೆ. ಸತೀಶನೇ ಪನೊಂದುಲ್ಲೇರು ಬಿರಿಯಾನಿ ತಿಕ್ಕೊಂಡು ಎಣ್ಣೀರ್ಗೆ ಇನಿ ನನ್ನ ಒಣಸೆ ಮಲ್ಪೊಡು ಪನೊಂದುಲ್ಲೇರು. ಹಾ ಅಂದೇ ಸುಜಾತಕ್ಕ ಪನೊಂದುಲ್ಲೇರು. ನಾಗೇಶನ್ನೇ ಬತ್ತೇರು ಸತೀಶನ್ನ ತುಲೆ ಕಷ್ಟ ಮಂಡಲ ಜೋಕುಲು ಒಟ್ಟುಗು ಎಡ್ಡೆ ಆಪುಂಡು ಪನೊಂದುಲ್ಲೇರು ಸುಜಾತಕ್ಕ. ಇನಿ ಐಸ್ ಕ್ರೀಮ್ ಕೊನತ್ತೇರು ನಾಗೇಶನ್ನೇ. ನಾಗೇಶನ್ನ ಭಾರಿ ಅಪೂರ್ಪತೇರು. ಏನ ನೆಕ್ಸ್ಟ್ ಕ್ವಶನ್ಗೆ ಆನ್ಸರ್ ಇರಲ್ಲ ಕೊರ್ಜೇರು. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಹಾಯ್ ನಾಗೇಶ್ ಬ್ರದರ್ ಪನೊಂದುಲ್ಲೇರು ಅಶೋಕನ್ನೇ. ಸತೀಶನ್ನೇ ಮಾಲ ಅಂಡಲ ಸಿಕ್ಕೊಂಡು ಅತ್ತ ಯಾವು ಪನೊಂದುಲ್ಲೇರು ಸತೀಶನ್ನೇ. ನಾಗೇಶನ್ನ ಮಾಲ್ ಬತ್ತನು ತೂಲೆ ಸತೀಶನ್ನ. ಅಶೋಕನ್ನೇ ಕಣ್ಣು ಪನೊಂದುಲ್ಲೇರು ರಾಂಗ್ ಆನ್ಸರ್ ಕಣ್ಣತ್ತು. ಒಬ್ಬನ್ನ ಹತ್ತುತ್ತಾನೆ
ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಸತೀಶನ್ನೇ ಕಾರ್ ಪನೊಂದುಲ್ಲೆ ರಾಂಗ್ ಆನ್ಸರ್ ಕಾರ್ ಹತ್ತು. ನಾಗೇಶಣ್ಣ ನಮಸ್ಕಾರ ನಾಗೇಶಣ್ಣ ನಮಸ್ಕಾರ. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಅಶೋಕನ್ನೇ ತಕ್ಕಡಿ ಪನೊಂದುಲ್ಲೆರ್ ರಾಂಗ್ ಆನ್ಸರ್ ತಕ್ಕಡಿ ಹತ್ತು. ಉಗ್ಗೆಲ್ದ ಬಲ್ಲು ಪನೊಂದುಲ್ಲೆರ್ ಸುಜಾತ ಅಕ್ಕ. ಉಗ್ಗೆಲ್ದ ಬಲ್ಲು ಹತ್ತು ರಾಂಗ್ ಆನ್ಸರ್. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಸುಜಾತಕ್ಕ ಬಸ್ಸು ಪನೊಂದುಲ್ಲೆರ್. ಅಡ್ಡ ಬೂರಿಯ ನಾಗೇಶಣ್ಣ ಸತೀಶನ್ನೇ ಪನೊಂದುಲ್ಲೆರ್. ನಾಗೇಶಣ್ಣ ಸತೀಶನ್ನೇ ಅಡ್ಡ ಬೂರಿಯರ್ಗೆ ಅವಿ. ಗಡಿಯಾರ ಪನೊಂದುಲ್ಲೆರ್ ಅಶೋಕನ್ನೇ ಗಡಿಯಾರ ಹತ್ತು. ನಾಗೇಶಣ್ಣ ಸತೀಶನ್ನೇ ಅಡ್ಡ ಬೂರಿಯರ್ಗೆ ಲಕ್ಕರ ಮಲ್ಲೆರೆನ್. ಮೆಲ್ಲ ಲಕ್ಕುಲೇ ಪನೊಂದುಲ್ಲೆರ್ ಸುಜಾತಕ್ಕ. ಸತೀಶಣ್ಣ ಸುಜಾತಕ್ಕ ಪನೊಂದುಲ್ಲೆರ್ ಮೆಲ್ಲ ಲಕ್ಕುಲೇ ಪನೊಂದುಲ್ಲೆರ್. ಅಶೋಕಣ್ಣ ಕ್ಲೂ ಕೊರೊಡುಗೆ. ಅಶೋಕಣ್ಣಗೂ ಕ್ಲೂ ಕೊರಡುಗೆ ಸತೀಶನ್ನೇ ತೆಲ್ತೊಂದುಲ್ಲೆರ್. ಅವ ಇಲ್ಲಾಡ್ ನಮ್ಮ ಟಿಫಿನ್ಗ್ ಪೂರ ಮಲ್ಪು ಅಶೋಕಣ್ಣ. ನಮಕ್ ಬೊಲ್ಪುಗು ಟಿಫಿನ್ ಬೈಯಾಗ್ ಪೂರ ಬೋಡಾಪುಂಡು. ಕ್ವಶನ್ ಏನ ಪಂಡ ಆಯ್ತ. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಹಾಯ್ ಸತೀಶ್ ಕುಮಾರ್ ಪನೊಂದುಲ್ಲೆರ್ ನಾಗೇಶನ್ನೇ. ಸತೀಶ್ ಕುಮಾರ್ ಹಾಯ್ ಪಂಡೆರ್ ನಾಗೇಶನ್ನೇ. ಲಕ್ಕರ ಪನ್ಲೆ ನಾಗೇಶನ್ನವೇ. ಬೀರ್ ಪರ್ದ್ ಅಡ್ಡ ಬೂರ್ದಿನಂದು ಪನೊಂದುಲ್ಲೆರ್ ಸುಜಾತಕ್ಕ. ಸತೀಶಣ್ಣ ಬೀರ್ ಪರ್ದ್ ಅಡ್ಡ ಬೂರ್ದಿನ ಪನೊಂದುಲ್ಲೆರ್. ಅಶೋಕನ್ನೇ ಚಾ ಪನೊಂದುಲ್ಲೆರ್. ಚಾ ಅತ್ತ ಅಶೋಕಣ್ಣ. ಚಾತ ಒಟ್ಟುಗು ಬೋಡಾಪುಂಡು. ಓ ನಾಗೇಶನ್ನೆಲ್ಲ ಪೇರ್ ಕಡಪುಡಿಯರ್ ಪಾರ್ಲೇನ್ ಚಾ ಬೊರ್ಚಿ. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಎಕ್ಕಡಿಯರ ಬೀರ್ ಕಡಪುಡಿಯರತೆ ಪನೊಂದುಲ್ಲೆರ್ ಸುಜಾತಕ್ಕ. ಎಕ್ಕಡಿಯರ ಬೀರ್ ಕಡಪುಡಿಯರತೆ. ಗುರುರಾಜನ್ನೇ ಇಡ್ಲಿ ಪನೊಂದುಲ್ಲೆರ್. ಇಡ್ಲಿ ಹತ್ತು ಗುರುರಾಜನ್ನ. ನಾಗೇಶನ್ನೇ ಮಾಲ್ ಕೊರಿಯರತ ಅಂಚ ಅಡ್ಡ ಬೂರ್ದಿನಿ ಪನೊಂದುಲ್ಲೆರ್ ಸತೀಶನ್ನೇ. ರಾಗೇಶನ್ನೇ ಮಾಲ್ ಕೊರಿಯರತ ಅಂಚ ಅಡ್ಡ ಬೂರ್ದಿನಿ. ಸತೀಶನ್ನೇ ಭಜನೆ ಪನೊಂದುಲ್ಲೆರ್ ಭಜನೆ ಹತ್ತು. ಅಶೋಕನ್ನೇ ಸಕ್ಕರೆ ಚಪ್ಪುಡಿ ನೀರ್ ಪನೊಂದುಲ್ಲೆರ್. ಸಕ್ಕರೆ ಚಪ್ಪುಡಿ ನೀರ್ ಹತ್ತು. ಐಸ್ ಕ್ರೀಮ್ ಬತ್ತು ನಾಗೇಶನ್. ಐಸ್ ಕ್ರೀಮ್ ಬೀರ್ ದಾದವು. ಓ ಬೀರು ಮಾರೆ ಯಾನ್ ಐಸ್ ಕ್ರೀಮ್ ದಡೆ ಪೋಯೆ. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಯಾನ್ ಆತು ಕ್ಲೂ ಕೊರಿಯೆ ಮಾರ್ರೆ ಏರೆಗ್ಲ ಗೊತ್ತಾಯ್ಜತ್ತ. ಚಾರುಪುನಿಯ ಪನೊಂದು ಚಾ ಅರಿಪುನಿ ಹತ್ತು. ಚಾ ಅರಿಪುನಿ ಹತ್ತು ಅಶೋಕನ. ಸುಜಾತಕ್ಕ ಲೋಟೆ ಪನೊಂದುಲ್ಲೆರ್ ಹತ್ತು. ಟಿಫಿನ್ಗ್ ಬೋಡು ಟಿಫಿನ್ಗ್ ನಮ ತಿನ್ಪಾವೇನು ಸುಜಾತಕ್ಕ ನಮ ತಿನ್ಪ. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ ನಮ ತಿನ್ಪ. ಗ್ಯಾಸ್ ಪನೊಂದುಲ್ಲೆರ್ ಸತೀಶನ್ನೇ. ಗ್ಯಾಸ್ ಇಜ್ಜಿತ್ತೆ ಬರೊಂದಿಜ್ಜಿ ಸತೀಶನ್ನ. ಗ್ಯಾಸನ್ ತಿನ್ಪನ ನಮ. ಬಾಳೆಹಣ್ಣು ಪನೊಂದುಲ್ಲೆರ್ ಅಶೋಕನ್ನೇ. ಬಾಳೆಹಣ್ಣು ಹತ್ತು. ಸುಜಾತಕ್ಕ ಬನಾನ ಪನೊಂದುಲ್ಲೆರ್. ಬನಾನಲ್ ಹತ್ತು. ನಮ ತಿನ್ಪ ಚಾಕ್ ಒಂದು ತಿಂಡಿ ತಿಂಡಿ ಅವು. ಒಬ್ಬನ್ನ ಇಳಿತಾನೆ ಒಬ್ಬನ್ನ ಹತ್ತುತ್ತಾನೆ. ಕೀಲ ಪನೊಂದುಲ್ಲೆರ್ ನಾಗೇಶನ್ನೇ. ಕೀಲಾಗೆ ಕೀಲ ಪಂಡ ದಾದೆ ನಾಗೇಶನ್ನ.
ಒಬ್ಬಣ್ಣ ಇಳಿತಾನೆ ಒಬ್ಬಣ್ಣ ಹತ್ತುತ್ತಾನೆ. ಸೇಮಿಗೆ ಪನೊಂದುಲ್ಲೆರ್ ಅಶೋಕನ್ನೆ. ನೀರ್ ದೋಸೆ ಪನೊಂದುಲ್ಲೆರ್. ಓಕೆ ಓಕೆ ನಾಗೇಶ್ ಅಣ್ಣ, ದೋಸೆ ಇಜ್ಜಿನ ರೊಟ್ಟಿ ಮಲ್ಪು ನಾವು ಪಂಡ ಒಂಜಿ ದೋಸೆ ದೆಪ್ಪುನಗ ಕುಡೊಂಜಿ ಪಾಡು ಬತ್ತೆ ಐಕ್ ಒಬ್ಬಣ್ಣ ಇಳಿತಾನೆ ಒಬ್ಬಣ್ಣ ಹತ್ತುತ್ತಾನೆ. ನೀರ್ ದೋಸೆ ಆಪುಂಡು ರೊಟ್ಟಿ ಆಪುಂಡು ಓಲ್ ಆಪುಂಡು. ದೋಸೆ ಇಜ್ಜಿನ ರೊಟ್ಟಿ ಮಲ್ಪು ನಾವು. ನಾಗೇಶ್ ಒಂಜಿ ಆನ್ಸರ್ ಕೊರಿಯರ್. ಅಶೋಕನ್ನೆ ಸೇಮಿಗೆ ಬಂತೇರ್ ಅತ್. ಚಾಲ ತಿಂಡಿಲ ಬಂತೇರ್ ಸುಜಾತ ಅಕ್ಕ. ಸತೀಶ್ ಅನ್ನೆ ಮುಂಚಿ ಯಾವನೊಂದುಲ್ಲೇರ್. ಇಜ್ಜಿ ದೋಸೆ ಮಲ್ಪುನು, ದೋಸೆ ಇಜ್ಜಿನ ರೊಟ್ಟಿ ಮಲ್ಪುನು ಪಂಡ ಒಂಜೆನ್ ಎತ್ತದ ಒಂಜೆನ್ ಪಾಡು ಬತ್ತ ಐಕ್ ಒಬ್ಬಣ್ಣ ಇಳಿತಾನೆ ಒಬ್ಬಣ್ಣ ಹತ್ತುತ್ತಾನೆ. ಓ ನಾಗೇಶ್ ಅಣ್ಣಗ್ ಬಾರಿ ಖುಷಿ ಉಂಡು. ರೈಟ್ ಆನ್ಸರ್ ದೋಸೆ ಅಥವಾ ರೊಟ್ಟಿ ಮಾಡುವುದು. ಸತೀಶ್ ಅಣ್ಣ ಎಣ್ಣೆ ಪನೊಂದುಲ್ಲೆ ರಾಂಡ್ ಸತೀಶ್ ಅಣ್ಣ ನಾವು ಮುಗ್ಗಿಂಡು ಮುಗ್ಗಿಂಡು. ಬಿರಿಯಾನಿ ಗ್ಯಾರಂಟಿ ಪನೊಂದುಲ್ಲೆ ಸುಜಾತ ಅಕ್ಕ. ನನ್ನಂದು ಬಿರಿಯಾನಿ ಗ್ಯಾರಂಟಿ ಉಂಡು. ಒಂಜೇಕ್ಲ ಆನ್ಸರ್ ಕೊಡ್ತಿದ್ದೀರ ಸುಜಾತ ಅಕ್ಕ. ಸತೀಶ್ ಅಣ್ಣೆ ಒಂಜಿ ಕ್ವಶನ್ಗೆ ಆನ್ಸರ್ ಕೊಡ್ತಿದ್ದೀರ. ಅದೇ ಬಿರಿಯಾನಿ. ನಾಗೇಶ್ ಅಣ್ಣಗ್ ಚೆಕ್ ಬರೆಯರತೆ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ನಾಗೇಶ್ ಅಣ್ಣಗ್ ಚೆಕ್ ಬರೆಯರತೆ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಓ ಚೆಕ್ ಬರೆಯ ಆರೆ ಕೊಡ್ತೇರಿ ಚೆಕ್ ಮುರಾಣಿ. ಸತೀಶ್ ಅನ್ನೆ ತೆಲ್ತೊಂದುಲ್ಲೇರು. ನೆಕ್ಸ್ಟ್ ಕ್ವಶನ್, ಹಸಿರು ಗಿಡದ ಮೇಲೆ ಮೊಸರು ಚೆಲ್ಲಿದೆ. ಹಸಿರು ಗಿಡದ ಮೇಲೆ ಮೊಸರು ಚೆಲ್ಲಿದೆ. ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್. ಹಸಿರು ಗಿಡದ ಮೇಲೆ ಮೊಸರು ಚೆಲ್ಲಿದೆ. ಮೊಟ್ಟೆ ಪನೊಂದುಲ್ಲೇರ್ ಸುಜಾತ ಅಕ್ಕ. ಸಾರಿ ಸುಜಾತ ಅಕ್ಕ ಮಲ್ಲಿಗೆ ಬಂಡೇರು. ಕರೆಕ್ಟ್ ರೈಟ್ ಆನ್ಸರ್. ಅಶೋಕ್ ಅನ್ನೆ ಮೊಟ್ಟೆ ಬನ್ನಿ ರಾಂಗ್ ಆನ್ಸರ್. ಸುಜಾತ ಅಕ್ಕ ಬಂಡೇರು ಮಲ್ಲಿಗೆ. ಕರೆಕ್ಟ್ ರೈಟ್ ಆನ್ಸರ್. ಕರೆಕ್ಟ್ ಆನ್ಸರ್ ಮಲ್ಲಿಗೆ. ಹಸಿರು ಗಿಡದ ಮೇಲೆ ಮೊಸರು ಚೆಲ್ಲಿದೆ ಮಲ್ಲಿಗೆ. ಬರ್ಸ ಬರ್ಪಣ ಅಂದ್ ಮೂಲು. ಸುಜಾತ ಅಕ್ಕ ಸೂಪರ್ ಪನೊಂದುಲ್ಲೇರ್ ಅಶೋಕ್ ಅನ್ನೆ. ಕೆಲವು ಆನ್ಸರ್ ಕೊರಿಯರಿ ನೀ ಸುಜಾತ ಅಕ್ಕ. ಫಸ್ಟ್ ಲೈವ್ ಬತ್ತಿನಾರು. ಅವು ಪೂರ ಬಂಗ ಉಂಡು ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಸೂಪರ್ ಪನೊಂದುಲ್ಲೇರ್ ಸುಜಾತ ಅಕ್ಕ. ಅರೆ ಸತೀಶ್ ಅನ್ನೆ ಪನೊಂದುಲ್ಲೇರ್ ಅವು ಪೂರ ಬಂಗ ಉಂಡು ಪನೊಂದುಲ್ಲೇರ್ ಸುಜಾತ ಅಕ್ಕ. ಸೂಪರ್ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಸುಜಾತ ಅಕ್ಕ ಆತು ಬಿರಿಯಾನಿ ದಾದ ಮಲ್ಪರ್ ಪನೊಂದುಲ್ಲೇರ್. ಆನ್ಸರ್ ಕೆಲವು ಕೊರಿಯರತ್ತ ಅಂಚ ಆತು ಬಿರಿಯಾನಿ ದಾದ ಮಲ್ಪರ್ ಇಂದ ಸತೀಶ್ ಅನ್ನಕ್ಕೆ ಏನೊಂದುಲ್ಲೇರ್ ಸುಜಾತ ಅಕ್ಕಡ. ನೆಕ್ಸ್ಟ್ ಬರಡ್ ಪನೊಂದುಲ್ಲೇರ್ ಅಶೋಕ್ ಅನ್ನೆ. ಸುಜಾತ ಅಕ್ಕ ನೆಕ್ಸ್ಟ್ ಸತೀಶ್ ಅನ್ನ ಆನ್ಸರ್ ಪನೋಡೆ ಪನೊಂದುಲ್ಲೇರ್. ನೆಕ್ಸ್ಟ್ ಸತೀಶ್ ಅನ್ನ ಆನ್ಸರ್ ಪನೋಡೆ ಪನೊಂದುಲ್ಲೇರ್. ಒಂಜೇಕ್ಲ ಆನ್ಸರ್ ಕೊರ್ಜೇರಿ ಸತೀಶ್ ಅನ್ನೆ. ಅರೆ ಬಿರಿಯಾನಿ ಮಾತ್ರ ಬೋಡಾಯ್ನಿ ಆನ್ಸರ್ ಪಂಡಿಜೇರಾರು. ಸತೀಶ್ ಅನ್ನ ಅಂಗಡಿಯಿಂದ ತರುವುದು ಮುಂದೆ ಇಟ್ಟುಕೊಂಡು ಅಳುವುದು. ಒಂದು ಸತೀಶ್ ಅಣ್ಣಗ್ ಸುಲಭದ ಕ್ವಶನ್ ಕೇನ್ಯಾನ್. ಸತೀಶ್ ಅಣ್ಣ ಉಳ್ಳಾರೆ ಅಂಗಡಿಯಿಂದ ತರುವುದು ಮುಂದೆ ಇಟ್ಟುಕೊಂಡು ಅಳುವುದು. ಒಂದು ಸತೀಶ್ ಅಣ್ಣಗ್. ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು. ಸುಜಾತ ಅಕ್ಕ ಎಂಕ್ ಬಿರಿಯಾನಿ ಬೊಡ್ಚಿ ಮಲ್ಲ ಮೀನಾವು ಪನೊಂದುಲ್ಲೇರ್ ಸುಜಾತ ಅಕ್ಕ. ಸತೀಶ್ ಅಣ್ಣ ಯಾನ್ ಪನ್ನಾಗ ಬಿರಿಯಾನಿ ಹಾಳಾಪುಂಡು ಅಂದು ಪನೊಂದುಲ್ಲೇರ್. ಅಲೆ ಸತೀಶ್ ಅಣ್ಣ ಆನ್ಸರ್ ಪನ್ನಾಗ ಬಿರಿಯಾನಿ ಹಾಳಾಪುಂಡು ಅಂದು ಪನೊಂದುಲ್ಲೇರ್.
ನಾಗೇಶ್ ಅನ್ನೆ 90 ಕಡೆ ಪ್ರಿಯ ಸುಜಾತಕ್ಕ ನಾಗೇಶ್ ಅನ್ನೆ ಕಡಪುಣ್ಣಿ ನಾಗೇಶ್ ಅನ್ನೆ ಬಿಸ್ಕೆಟ್ ದಾಯೆ ಕಡಪುಣ್ಣಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ನೀರುಳ್ಳಿ ಪಂಡೆರ್ ಓ ವೆರಿ ಗುಡ್ ಅಲ್ಲಿ ಐಕ್ಯರ ಏನು ಸುಲಭದ ಕ್ವಶನ್ ಕೇನಿ ಸತೀಶ್ ಅನ್ನಾಗ ಅಂಗಡಿಯಿಂದ ತರುವುದು ಮುಂದೆ ಇಟ್ಟುಕೊಂಡು ಅಳುವುದೊಂದು ತುಲೆ ಒಂಜೆ ಕಣಲ ಆನ್ಸರ್ ಕೊರಿಯರ್ ಅತ್ತೆ ಸತೀಶ್ ಅನ್ನ ಐಕ್ ಸುಲಭದ ಕೇನಿ ಅಲ್ಲೇ ಸುಜಾತಕ್ಕ ವೆರಿ ಗುಡ್ ಪಂಡೇರ್ ಸತೀಶ್ ಅನ್ನಾಗ ಸತೀಶ್ ಅನ್ನ ಆನ್ಸರ್ ಪಂಡೇರತೆ ಪನೊಂದುಲೆ ಸುಜಾತ ಕಂದಂದ ಆನ್ಸರ್ ಪಂಡೇರತೆ ಮಾಲ್ ಜಾಸ್ತಿ ಆಂಡ್ ಅಂಚ ಪಂಡೆ ಪನೊಂದುಲೆ ಸತೀಶ್ ಅನ್ನಿ ಮಾಲ್ ಜಾಸ್ತಿ ಆಂಡ್ ಗೆರೆಗೆ ಅಂಚ ಆನ್ಸರ್ ಪಂಡೇರ್ಗೆ ಒಂಜೆಕ್ ಆನ್ಸರ್ ಪಂಡೇರು ಸತೀಶ್ ಅನ್ನೆ ಪನೊಂದುಲೆರ್ ಎಂಕ್ ಮರ್ಯಾದಿ ಸುಜಾತಕ್ಕ ಪನೊಂದುಲೆರ್ ಎಂಕ್ ಮರ್ಯಾದಿ ಕೊರಿಯರ್ ಸತೀಶ್ ಅನ್ನೆ ಪನೊಂದುಲೆರ್ ಅಂದ್ ಏರ್ ಪಂಡರತಿ ನೀವು ಆನ್ಸರ್ ಪನೋಡೆ ಎಂದು ಒಂಜೆ ಕಂಡಲ ಅಂಚ ಮರ್ಯಾದಿ ಕೊರಿಯರ್ ಸುಜಾತಕ್ಕ ಇನಿ ಯಾವು ಬಂಜಿ ಫುಲ್ ಆಂಡ್ ಪನೊಂದುಲೆರ್ ಸತೀಶ್ ಅನ್ನೆ ನಾಗೇಶ್ ಅನ್ನ ಥ್ಯಾಂಕ್ ಯು ಸತೀಶ್ ಅನ್ನ ಗುಡ್ ಗುಡ್ ಪನೊಂದುಲೆರ್ ಅಶೋಕ್ ಅನ್ನೆಲ ದ್ಯಾಟ್ಸ್ ದಿ ಪವರ್ ಆಫ್ ಸತೀಶ್ ಅನ್ನ ಪನೊಂದುಲೆರ್ ಸುಜಾತಕ್ಕ ದ್ಯಾಟ್ಸ್ ದಿ ಪವರ್ ಆಫ್ ಸತೀಶ್ ಅನ್ನೆ ಅಂದು ಸುಜಾತಕ್ಕ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆಲ ಪಂಡೇರು ಸೂಪರ್ ಸತೀಶ್ ಅನ್ನೆ ಎಂದು ಓಕೆ ನನ್ನ ಲೈವ್ ಎಂಡ್ ಮಲ್ಪುಗತೆ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಸತೀಶ್ ಅನ್ನ ಥ್ಯಾಂಕ್ ಯು ಪನೊಂದುಲ್ಲೆರ್ ಅಶೋಕ್ ಅನ್ನ ಈರ್ ಸುವರ್ಣನ ಪನೊಂದುಲ್ಲೆರ್ ಸುಜಾತಕ್ಕ ಅಶೋಕ್ ಅನ್ನ ಈರ್ ಸುವರ್ಣನ ಪನೊಂದುಲ್ಲೆರ್ ಸುಜಾತಕ್ಕ ನಾಗೇಶ್ ಅನ್ನೆಲ್ಲ ತೆಲ್ತೊಂದುಲ್ಲೆರ್ ಓಕೆ ಇಡೇಗ್ ಲೈವ್ ಎಂಡ್ ಮಲ್ಪುಗತೆ ನನ್ನ ಈತ್ ಪೊರ್ತು ಲೈವ್ ಬತ್ತದ ಮಸ್ತ್ ಜನ ಸಪೋರ್ಟ್ ಮಲ್ತೆರ್ ಮಾತೆರೆಗ್ಲ ಧನ್ಯವಾದ ಅಶೋಕ್ ಅನ್ನೆ ಹಾ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಆಲ್ ಜೈ ಪನೊಂದುಲ್ಲೆರ್ ಧನ್ಯೋಸ್ಮಿ ಶುಭರಾತ್ರಿ ಪನೊಂದುಲ್ಲೆರ್ ಸುಜಾತಕ್ಕ ಸತೀಶ್ ಅನ್ನೆ ನಾಗೇಶ್ ಅನ್ನಾಗ್ ಬೊಡ್ಚ ಬಿರಿಯಾನಿ ಇಂದಕ್ಕೆ ಏನೊಂದುಲ್ಲೆರ್ ಸತೀಶ್ ಅನ್ನೆ ಗುಡ್ ನೈಟ್ ಆಲ್ ಅಕ್ಕ ಅಣ್ಣ ಪನೊಂದುಲ್ಲೆರ್ ಮಾತೆರ್ಲ ಐತ್ ಪೊರ್ತು ಲೈವ್ ಬತ್ ಸಪೋರ್ಟ್ ಮಲ್ತಾರ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮಾತೆರೆಗ್ಲ ಶುಭರಾತ್ರಿ ಟೈಮ್ ಇತ್ತಂಡ ಎಲ್ಲೆ ಬಲೆ ಲೈವ್ಗು ಮಾತೆರ್ಲ ಇಂಚನೆ ಸಪೋರ್ಟ್ ಇಪ್ಪಾಡು ನಿಗಲ್ನ ಓಕೆ ಮಾತೆರೆಗ್ಲ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಪಂಡೇರು ಸತೀಶ್ ಅನ್ನೆ ಬಿಆರ್ ಪರ್ಲೆ ಸತೀಶ್ ಅನ್ನ ಬೊಕ ಜೆಪ್ಪುಲೆ ಸತೀಶ್ ಅನ್ನಗ ಬಿಆರ್ಲ ಬಿರಿಯಾನಿಲ ಉಂಡು ಸತೀಶ್ ಅನ್ನ ಅವೇ ನಾಗೇಶ್ ಅನ್ನ ಲೆಕ್ಕೊಡು ರಾತ್ರಿ ಎಡ್ಡೆಪ್ಪುಲು ಪನೊಂದುಲೆ ಸುಜಾತಕ್ಕ ಓಕೆ ಸುಜಾತಕ್ಕ ರಾತ್ರಿ ಎಡ್ಡೆಪ್ಪುಲು ಮಾತೆರೆಗ್ಲ ಗುಡ್ ನೈಟ್ ಓಕೆ ಬಾಯ್ ಮಾತೆರೆಗ್ಲ.